ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ವಜ್ರದೇವಿ ಮಠ ಧರ್ಮಗದ್ದಿಗೆ ಸಭೆ ನಡೆಸಿದ ವಿಶೇಷವಾದ ಧಾರ್ಮಿಕ ಉಪನ್ಯಾಸಕರ ಬೈದೇರು ಸನ್ಮಾನಿತ ದಯಾನಂದ್ ಕತ್ತಲ್ ಸರ್, ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ಲಭಿನ್ನಾದಿಗೆದ ಮನೆಗೆ ಈ ಕೂಟೋಗು ಸನ್ಮಾನಿತ ಸುರೇಶ್ ಭಟ್ನಗರ ಅಧ್ಯಕ್ಷರು ಈ ಭಿನ್ನಾದಿಗೆದ ಮನೆಗೆ ಎದುಕೊಂದುಲ್ಲ ಸನ್ಮಾನಿತ ರವೀಂದ್ರ ರೈ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಸೋಮನಾಥೇಶ್ವರ ದೇವಸ್ಥಾನ ಸೋಮೇಶ್ವರ ಈ ಒಂಜಿ ಕೂಟದ ಭಿನ್ನಾದಿಗೆದ ಮನೆಗೆ ನಮ್ಮ ಗುರುಕಾರ್ಲ ಸೀನಪ್ಪ ಗುರುಕಾರ್ಲು ಅಂಚನೆ ಈ ಕೂಟದ ಭಿನ್ನಾದಿಗೆದ ಮನೆಗೆ ಸುಂದರ್ ಎಸ್ ಅಧ್ಯಕ್ಷರು ಸನ್ಮಾನ್ಯ ಶ್ರೀಮತಿ ಕಾತ್ಯಾಯಿನಿ ವಸಂತ ಉಳ್ಳಾಲ್ ದಯಮಂತದ ಆರ್ಲ ಚಾವಡಿ ಬರಡು ಅಂಚನೆ ಕೌನ್ಸಿಲರ್ ನಕಲಾಯಿನ ಅಂಚಿನ ಸನ್ಮಾನ ಶ್ರೀಮತಿ ಶಶಿಕಲಾ ಕುಮಾರಿ ಭವಾನಿ ಸನ್ಮಾನ್ಯ ಶ್ರೀಯುತ ಬಾಜಿಲ್ ಡಿಸೋಜಾ ಗೋಪಿನಾಥ್ ಕಾಪಿಕಾಡ್ ಸನ್ಮಾನಿತ ಗಿರೀಶ್ ಕುಮಾರ್ ಯುಕೆ ಸನ್ಮಾನಿತ ದೀಪಕ್ ಪಿಲಾರ್ ಮಕ್ಕಳು ಮಾತಾ ಈ ಚಾವಡದ ಬಾಮಗೆ ಎದ್ಕೊಂಡಿಲ್ಲ. ಬಂಧುಲೆ ಈ ಒಂಜಿ ಪುನರ್ ಪ್ರತಿಷ್ಠಾ ಕಲಶಾಭಿಷೇಕ ಅಂಚನೆ ಧರ್ಮಗದ್ದಿಗೆ ಸಭೆಲಿಸಿದ ಬಿನ್ನರ್ ನಕಲು ಸ್ವಾಮೀಜಿ ನಕಲು ಮಾತ ಓಲಗಾತಿನಂಚಿನ ಪುರ್ತಗಳಿಗೆ ಪ್ರಕಾರವಾದ ಸುರುಕಾದ ಮಸ್ತ್ ತುರ್ತುಡು ನಮ್ಮ MLA ದಯಮಂತದ ಮಾತೆಲ್ಲ ತುರ್ತುಡು ಪುಣ ಸ್ವಾಮೀಜಿ ನಕಲಲ್ಲ ದಯಮಂತದ ಮಾತೆಲ್ಲ ಏನು ಮಾಪು ನಟ್ಟೊಂದು ಈ ಕಾರ್ಯಕ್ರಮ ಶುರು ಮಾಡ್ತಂದಿಲ್ಲ. ನಮ್ಮ ಈ ಭಾಗದ ಜನಪ್ರಿಯವಾಯಿನಚಿನ ಅಭಿವೃದ್ಧಿ ಅಧಿಕಾರ ಅದುಪ್ಪುನಚಿನ ಸನ್ಮಾನಿಸಿದ UT ಖಾದರ್ ಮೇಲಿನ ಮಾತ ಮಸ್ತ್ ಅಭಿವೃದ್ಧಿದ ಕೆಲಸಗಳು ನಮಗೆ ಒತ್ತು ಕೊರ್ನಾರು ಬಂದುಲೆ ಈ ಒಂಜಿ ಕ್ಷೇತ್ರದ ಈ ಪ್ರತಿಷ್ಠಾ ಕಲಶದ ದುಂಬತ್ತಾದ ಮಸ್ತ್ ಅಭಿವೃದ್ಧಿದ ಬೇಳೆ ಮಲ್ತಿನಾರು ಅರೆಗೆ ಈ ಪೊರ್ತುಡು ಕ್ಷೇತ್ರ ಸಮಿತಿದ ಪರವಾದ ಅರೆನ ಶಾಲು ಪಾಡ್ದಿ ಪೊರ್ತುಡು ಗೌರವ ಮಲ್ಪೊಡು ಬಂದ ಮಾತ ಬಂದುಲ್ಲ ಕೈತಾಟಿದವರು ಅರೆನ ಮೋಕೆಡು ಎದುಕೊಂಡು ಅಂಚನೆ ಅರೆಗೆ ಅಭಿನಂದನೆ ಸಂದಾಯ ಮಲ್ಪೊಡು ಬಂದ ಕೆಂದುಲೆ ತನ್ನ ಅನುದಾನ ಕೊರ್ದು ಬಾರಿ ಪುರ್ಲೋಡಿ ಕ್ಷೇತ್ರದ ಬುಲೆಚಿಲಿಗೆ ಕಾರಣಭೂತರಾತೇರು ಬಂದುಲೆ UT ಖಾದರ್ ಮುಲ್ಪ ಕೋರ್ದಪ್ಪು ದೇವಸ್ಥಾನ ಅದು ಪಡು ಕೊರಗಜ್ಜ ಕ್ಷೇತ್ರ ಅದು ಪಡು ಮಸ್ತ್ ದೇವಸ್ಥಾನಗಳಿಗೆ ಎಡ್ಡ ರೀತಿಯ ಸಲಹೆ ಬಕ ಸಹಕಾರ ತೊಟ್ಟಿಗೆ ಕೊಡುಗೆ ಕೊರನಾರು ಈ ಪೊಟ್ಟುನರೆಗೆ ತುರ್ತುಡುಪ್ಪು ನೀಡಿದವರಿಗೆ ಸುರೂಕು ಈ ಒಂದು ಗೌರವವನ್ನು ಸಂದಾಯ ಮಲ್ತೊಂದು ನಿಮ್ಮೆಲ್ಲರ ಅನುಮತಿ ನಾನು ಇವತ್ತು ಪಡ್ಕೊಂಡು ನನಗೆ ಅತ್ಯಂತ ಸಂತೋಷವಾಗ್ತಿದೆ. ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೇವಸ್ಥಾನ ಬ್ರಹ್ಮಕಲಾಭಿಷೇಕ ಮತ್ತು ಇನ್ನಿತರ ಧಾರ್ಮಿಕ ಕಾರ್ಯ ಹಮ್ಮಿಕೊಳ್ಳುವ ಮೂಲಕ ಈ ಪಾವಿತ್ರತೆ ಕಾರ್ಯಕ್ರಮವನ್ನು ಇನ್ನಷ್ಟು ಭಕ್ತಿ ಮತ್ತು ಶ್ರದ್ಧೆ ಮುಖಾಂತರ ಆಚರಿಸಿಕೊಂಡು ಈ ಪ್ರದೇಶದ ಸರ್ವತೋಮುಖ ಅಭಿವೃದ್ಧಿಗೆ ಪೂರಕವಾದ ಎಲ್ಲ ಕಾರ್ಯಕ್ರಮ ನಡೀತೆಂಬ ವಿಶ್ವಾಸನ ಖಂಡಿತವಾಗಿರುತ್ತಿದೆ. ಬಹುಶಃ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಸಂಬಂಧಪಟ್ಟಾಗೆ ನಾವೆಲ್ಲರೂ ಕೂಡ ಹಿಂದಿಂದಲೂ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ, ಯಾಕೆಂತ ಹೇಳಿದರೆ ನಾನು ಈ ಪ್ರದೇಶ ನಿಮಗೆಲ್ಲ ಗೊತ್ತಿದ್ದಾಗೆ ಸ್ವಲ್ಪ ನೆನಪು ಮಾಡೋ ರೀತಿಯಲ್ಲಿ ಫಸ್ಟಲ್ಲಿ ಬಂದಾಗ ಇಲ್ಲಿಗೆ ಯಾವುದೇ ಒಂದು ರಸ್ತೆಯಲ್ಲಿ ಇರಲಿ, ಯಾವುದೇ ಒಂದು ಹಕ್ಕುಪತ್ರ ಇರಲಿ, ಒಂದೇ ಒಂದು ಅಂಗನವಾಡಿ ಯಾವುದು ಕೂಡ ಇರಲಿಲ್ಲ. ಇಲ್ಲಿಗೆ ಸಂಪೂರ್ಣವಾಗಿ ಕಾಂಕ್ರೀಟೀಕರಣದ ಕೆಲಸ, ಇಲ್ಲಿಗೆ ನೀರಿನ ವ್ಯವಸ್ಥೆ, ಮನೆ ಇದ್ದಂಥವ್ರಿಗೆಲ್ಲರಿಗೂ ಕೂಡ ಹಕ್ಕುಪತ್ರ ಕೊಡುವಂಥ ಕೆಲಸ, ಇಲ್ಲಿಯ ಮಕ್ಕಳು ಕಲಿಬೇಕಂತೇಳಿ ಎಲ್ಲರಿಗೂ ಕೂಡ ಅಂಗನವಾಡಿಯ ನೂತನದ ಕಟ್ಟಡವನ್ನು ಕಟ್ಟಿಸಿಕೊಂಡುವಂಥದ್ದು ಮತ್ತು ಈ ದೇವಸ್ಥಾನಕ್ಕೆ ಬೇಕಾಗುವಂಥ ಯಾವುದೇ ನಮ್ಮ ಸಹಕಾರ ಹಿಂದಿಂದಲೂ ಕೂಡ ಕೊಡ್ತಾ ಬಂದಿದ್ದೇವೆ. ಇನ್ನು ಮುಂದೆ ಕೂಡ ನಾವು ಖಂಡಿತವಾಗಿ ನಾವು ಕೊಡ್ತೇವೆ. ಯಾಕೆಂತ ಹೇಳಿದರೆ ಒಂದು ಊರು ಉದ್ಧಾರ ಆಗಬೇಕಾದ್ರೆ ಆ ಊರಲ್ಲಿರುವಂಥ ಎಲ್ಲ ದೈವಸ್ಥಾನ ಮಸೀದಿಗಳು, ಚರ್ಚ್ಗಳು, ಧಾರ್ಮಿಕ ಕೇಂದ್ರಗಳು ಪವಿತ್ರತೆ ಮತ್ತು ಸುಂದರವಾದರೆ ಮಾತ್ರ ಆ ಊರಿನ ಸರ್ವರು ಕೂಡ ನೆಮ್ಮದಿ ಶಾಂತಿಯಿಂದ ಜೀವನ ಮಾಡೋದು ಅವಕಾಶ ಆಗ್ತದೆ.
ಬ್ರಹ್ಮಶ್ರೀ ಮುಗೇರ ಬಹುಶಃ ನಾನು ಯಾವಾಗಲೂ ಹೇಳ್ತಾ ಇದ್ದೇನೆ, ದಕ್ಷಿಣ ಕನ್ನಡ ಮತ್ತು ನಮ್ಮ ಕರಾವಳಿ ಪ್ರದೇಶದ ಮೂಲ ನಿವಾಸಿಗಳು ಯಾರಂತ ಹೇಳಿದರೆ ಅದು ಮುಗೇರರು, ಬಾಕುಡರವರು, ನಮ್ಮ ಮುಂಡಲರು ಮತ್ತು ಅದೇ ರೀತಿ ನಮ್ಮ ಕೊರಗ ಸಮುದಾಯ ಮತ್ತು ಇನ್ನಿತರ ಶೋಷಿತ ಸಮುದಾಯ, ಕರಾವಳಿ ಭಾಗದ ಮೂಲ ನಿವಾಸಿಗಳು, ಮೂಲ ಸಂಸ್ಕೃತಿ ಅಂತ ಹೇಳಲಿಕ್ಕೆ ಬಯಸುವಂಥದ್ದು. ಬಹುಶಃ ನಿಮ್ಮ ಜೊತೆ ನಾವೆಲ್ಲ ಒಬ್ಬ ಸೋದರಾಗಿ ಮುಂದೆ ನಿಂತುಕೊಂಡು ನಿಮ್ಮ ಎಲ್ಲ ಧಾರ್ಮಿಕ, ಸಾಮಾಜಿಕ, ಶೈಕ್ಷಣಿಕ ಕಾರ್ಯಕ್ರಮ ನಿಮ್ಮ ಜೊತೆಗೆ ಸೇರಿಕೊಂಡು ಒಬ್ಬ ಸೋದರತೆಯಿಂದ ಬಹುಶಃ ನನಗೆ ಅತ್ಯಂತ ಸಂತೋಷ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಈ ಕ್ಷೇತ್ರದ ಮುಂದಿನ ಏನೆಲ್ಲ ಅಭಿವೃದ್ಧಿ ಕೆಲಸ ಈಗಾಗಲೇ ಮೇಲ್ಛಾವಣಿ ಕೂಡ ಅನುದಾನ ಬಿಡುಗಡೆ ಆಗಿದೆ. ನಿಮಗೆ ಬೇಕಾದ ರೀತಿ ಡಿಸೈನ್ ಆಗೋ ಸಂದರ್ಭ ತಡವಾಗಿದೆ. ಖಂಡಿತವಾಗಿ ಅದು ಕೂಡ ಅದ್ಭುತವಾಗಿ ಮುಂದಿನ ದಿನದಲ್ಲಿ ಬಂದು ನಿಮ್ಮ ಬಹುದಿನಗಳ ಬೇಡಿಕೆ, ಯಾಕೆಂತ ಹೇಳಿದರೆ ನಾನು ಪ್ರತಿ ಸಲ ಕೂಡ ರಾತ್ರಿ 1 ಗಂಟೆ 2 ಗಂಟೆಗೆ ನೇಮೋತ್ಸವಕ್ಕೆ ಬರೋ ಸಂದರ್ಭದಲ್ಲಿ ಕೆಲವು ಸಂದರ್ಭದಲ್ಲಿ ಬಹುಶಃ ಅಲ್ಲಿ ನಿಮಗೆ ಮೇಲ್ಛಾವಣಿ ಇಲ್ಲದೆ ಎಲ್ಲರಿಗೂ ಕೂಡ ಸಮಸ್ಯೆ ಆಗುವಂಥ ವಿಚಾರ ಇತ್ತು. ಇದನ್ನೆಲ್ಲ ಅರ್ಥ ಮಾಡಿಕೊಂಡು ಬಹುಶಃ ಇವತ್ತು ಈ ಕೆಲಸಕ್ಕೆ ನಾವು ನಮ್ಮ ಮುಂದಿಟ್ಟಿದ್ದೇವೆ. ಕೆಳಗೆ ಸಮುದಾಯ ಭವನ ಕೂಡ ಇವತ್ತು ಕೂಡ ಕಟ್ಟಿಕೊಡಲಾಗಿದೆ. ನಿಮ್ಮ ಕ್ಷೇತ್ರ ಯಾವುದೇ ಕೆಲಸ ಇರಲಿ, ನಾನಿರಲಿ, ಸ್ಥಳೀಯ ಕೌನ್ಸಿಲ್ ಇರಲಿ, ನಾವೆಲ್ಲ ಜನಪ್ರತಿನಿಧಿಗಳು ರಾಜ್ಯಕ್ಕೆ ಮರೆತು ನಾವೆಲ್ಲ ಸೋದರದ ಪ್ರೀತಿ ವಿಶ್ವಾಸದಿಂದ ಈ ಕೆಲಸ ಮಾಡಿಕೊಂಡು ಬಹುಶಃ ದೇವರ ಆಶೀರ್ವಾದಕ್ಕೆ ಎಲ್ಲ ನಾವು ಅನುಗುಣ ಆಗುವಂತ ಹೇಳಿಕೊಳ್ತಾ, ಬಹುಶಃ ನಿಮ್ಮ ಎಲ್ಲರ ತನಕ ಕೇಳೋದು ಇಷ್ಟೇ, ನಿಮ್ಮ ಮಕ್ಕಳಿಗೆ ಉತ್ತಮವಾದ ಶಿಕ್ಷಣ ಕೊಟ್ಟು ದೊಡ್ಡ ಸ್ಥಾನಕ್ಕೆ ತಗೊಂಡು ಹೋಗುವಂಥ ಅವಕಾಶ ತಾವೆಲ್ಲ ಇವತ್ತು ಕಲ್ಪಿಸಬೇಕು. ಸಮಸ್ಯೆ ಎಲ್ಲರಿಗೂ ಕೂಡ ಇದೆ. ನಿಮ್ಮ ಸಮಸ್ಯೆ ಎಲ್ಲ ಕೂಡ ಬಗೆಹರಬೇಕಾದ್ರೆ ಅದು ನಿಮ್ಮ ಮಕ್ಕಳ ಮೇಲೆ ವಿಶ್ವಾಸ ಇಡಿ, ಅವರಿಗೆ ಉತ್ತಮವಾದ ಶಿಕ್ಷಣ ಕೊಡಿ, ಅವರು ದೊಡ್ಡ ಸ್ಥಾನಕ್ಕೆ ತಗೊಂಡು ಹೋಗಿ ನಿಮ್ಮ ಎಲ್ಲ ಕಷ್ಟಗಳನ್ನು ದೂರ ಮಾಡೋ ಶಕ್ತಿ ಅದು ನಿಮ್ಮ ಮಕ್ಕಳಲ್ಲದೆ ಬೇರೆ ಯಾರ ಕೈಯಲ್ಲಿ ಕೂಡ ಇಲ್ಲ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಅವರಿಗೆ ವಿಶೇಷವಾದ ಆ ಪ್ರೀತಿ ವಿಶ್ವಾಸ ಮೂಲಕ ಅತ್ಯುನ್ನತ ಸ್ಥಾನಕ್ಕೆ ದೊಡ್ಡ ಎಷ್ಟೇ ಕಷ್ಟ ಆದರೂ ಕೂಡ ನಿಮ್ಮ ಮಗಳನ್ನು ಒಂದಲ್ಲ ಒಂದು ಹಂತಕ್ಕೆ ತಗೊಂಡು ಕೆಲಸ ಇವತ್ತು ಆಗಲಿ ಅಂತ ಹೇಳಿಕೊಳ್ತಾ, ಉಳ್ಳಾಲ ಕ್ಷೇತ್ರ ಅತ್ಯಂತ ಪ್ರೀತಿಯ ಸಹೋದರತೆಯ ಕ್ಷೇತ್ರ. ಎಲ್ಲ ಜಾತಿ, ಎಲ್ಲ ಮತ್ತು ಎಲ್ಲ ವರ್ಗದವರು ಒಂದೇ ತಾಯಿಯ ಮಕ್ಕಳ ರೀತಿಯಲ್ಲಿ ಜೀವ ಮಾಡಿಕೊಂಡು ಸಂತೋಷ ಒಂದು ಕ್ಷೇತ್ರವಾಗಿ ಇವತ್ತು ಬಹುಶಃ ಮುಂದೆ ಹಂತವಾಗಿ ಇವತ್ತು ಬರ್ತಾ ಇದೆ. ನಾನು ಇವತ್ತು ಮಂಗಳೂರಿನಲ್ಲಿ ಯಾರು ಕೂಡ ನಿಲ್ಲದೆ ಎಲ್ಲ ಕೂಡ ತೊಕ್ಕೋಟು, ಮುಡಿಪು, ಕೊಣಾಜೆ ಈ ಕಡೆ ಇವತ್ತು ಸ್ಥಳ ಎಲ್ಲ ತೆಕ್ಕೊಳ್ತಿದ್ದಾರೆ. ಯಾಕೆ ಭವಿಷ್ಯದ ಅಭಿವೃದ್ಧಿಯನ್ನು ದೂರದಷ್ಟರ ಆಲೋಚನೆ ಮಾಡಿಕೊಂಡು ಎಲ್ಲ ಈ ಪ್ರದೇಶಕ್ಕೆ ಬರೋ ಸಂದರ್ಭದಲ್ಲಿ ನಾವೆಲ್ಲರೂ ಕೂಡ ಅತ್ಯಂತ ಪ್ರೀತಿಯ ಒಂದು ವಾತಾವರಣ ನಿರ್ಮಾಣ ಮಾಡೋ ಅವಕಾಶ ಆಗಬೇಕು. ಇತಿಹಾಸ ಪ್ರಸಿದ್ಧವಾಗ ಪವಿತ್ರವಾದ ಉರುಸ್ ಕಾರ್ಯಕ್ರಮಕ್ಕೆ ಬಹುಶಃ ನಾವು ಕೊರಗಜ ಕಟ್ಟೆ ಅವರು ಬಹುಶಃ 1 ತಿಂಗಳು ಅವರ ಕಾರ್ಯಕ್ರಮನೇ ಮುಂದೆ ಹಾಕಿದ್ದು. ತಾವೆಲ್ಲರೂ ಕೂಡ ಬಂದು ಸಹಕಾರ ಕೊಟ್ಟಿದ್ದೇವೆ. ವಾಲಂಟಿಯರ್ ನಿಂತು ಬಹುಶಃ ಇವತ್ತು ನಮ್ಮ ತೊಕ್ಕೋಡು ಕೊರಗಜ ಕಟ್ಟೆಯವರು, ಉಳ್ಳಾಲ ಬೈಲಲ್ಲಿ ಮಗುವೀರಪ್ಪ ಸಮಾಜದವರು ವಾಲಂಟಿಯರ್ ನಿಂತು ಬಹುಶಃ ಅವರು ಆ ಒಂದು ವೆಹಿಕಲನ್ನು ಬಹುಶಃ ಟ್ರಾಫಿಕಿಂಗ್ ಮಾಡುವಂಥ ಕೆಲಸ. ಇವತ್ತು ಉಳ್ಳಾಲ ವೈದ್ಯನಾಥ ದೇವಸ್ಥಾನದ ಗ್ರೌಂಡನ್ನು ಪಾರ್ಕಿಂಗ್ಗೆ, ಭಗವತಿ ಕ್ಷೇತ್ರ ಗ್ರೌಂಡನ್ನು ಪಾರ್ಕಿಂಗ್ಗೆ ಎಲ್ಲೆಲ್ಲಿ ಅವಕಾಶ ಇದೆ ಎಲ್ಲರೂ ಕೂಡ ಸಾಗು. ಹುಲಿಯ ದೇವಸ್ಥಾನದ ಜಾಗ ಇವತ್ತು ಆ ಗದ್ದೆ ಕೂಡ ಇವತ್ತು ನಮಗೆ ಪಾರ್ಕಿಂಗ್ ಅವಕಾಶ. ಸೈಂಟ್ ಸೆಬಾಸ್ಟಿಯನ್ ಚರ್ಚಿನ ಆ ಜಾಗ ಕೂಡ ಪಾರ್ಕಿಂಗ್ ಅವಕಾಶ. ಯಾರೆಲ್ಲ ಎಲ್ಲ ಜಾತಿ ಎಲ್ಲ ವರ್ಗದವರು ಇಡೀ ಎಲ್ಲರ ಕಾರ್ಯಕ್ರಮ ರೀತಿಯಲ್ಲಿ ಇವತ್ತು ಕೊಟ್ಟೋದು ಬಹುಶಃ ಇವತ್ತು ಈ ಕಾರ್ಯಕ್ರಮ ಇದೆ ಎಲ್ಲ ನಮ್ಮೆಲ್ಲರ ಕಾರ್ಯಕ್ರಮ, ಎಲ್ಲ ಜಾತಿ ಎಲ್ಲ ವರ್ಗದವರೊಂದು ಸೋದರತೆ ಪ್ರೀತಿ ವಿಶ್ವಾಸ ಇವತ್ತು ಕಾರ್ಯಕ್ರಮ ಇವತ್ತು ಆಗಿದೆ ಅಂತ ಹೇಳಿ ನಾನು ಉಳ್ಳಾಳ ಜನತೆಗೆ ಯಾವಾಗಲೂ ಕೂಡ ಹೇಳ್ತಾ ಇದ್ದೇನೆ, ಶಾಂತಿ ನನ್ನ ಕೈಯಲ್ಲಿ ಕೊಡಿ, ಅಭಿವೃದ್ಧಿ ನಿಮ್ಮ ಕಾಲಬುಡಕ್ಕೆ ಮುಟ್ಟಿಸುವಂಥ ಕೆಲಸ ಅದು ನನ್ನ ಕೆಲಸ ಅಂತ ಹೇಳಿಕೊಳ್ತಾ ನಿಮ್ಗೆಲ್ಲರಿಗೂ ನನ್ನ ಪ್ರೀತಿಪೂರ್ವಕ ಅಭಿನಂದನೆ ಶುಭಾಶಯ ನಾನು ಸಲ್ಲಿಸಿಕೊಂಡು ಬಂದುಲೆ ಖಂಡಿತ ಬಾದಲ ಯುಟಿ ಕಾದರ್ ಬೇಡ ವಿನಂತಿ ಮತ್ತೊಂದು 15,30,000 ಮುಲ್ಪ ಮೇಲ್ಚಾವಣಿದಕ್ಕೆ ಇರ್ಸಂಕ್ಷ ಮತ್ತೆ ಈ ನೇಮೋತ್ಸವ ಮುಗಿ ಕೂಡಲೇ ಅವೆಲ್ಲ ಮಲ್ತುಕೊಂಡು ಬಂದಿಲ್ಲ ಮಾತ ಕೈತಾಡ್ತವ್ರಿಗೆ ಅಭಿನಂದನೆ ಸಂದೈತ ಮಲ್ತೊಂದು ಬಂದುಲೆ ಕಾರ್ಯಕ್ರಮ ಹಿಡಿದು ಅರೆಗೆ ಈ ಪೊರ್ತುಡು ಸ್ವಲ್ಪ ಸಂದೈತ ಮಲ್ತೊಂದ್ರೆ ಮಾತ ಬಂದುಲ ಪ್ರವಾದ ಸನ್ಮಾನ ಶ್ರೀತ ಯುಟಿ ಕಾದರ್ ಬೇರೆಗೆ ಈ ಪೊರ್ತುಡು ಸುಲ್ಮೆ ಸಂದೈತ ಮತ್ತೊಂದುಲ್ಲೆ ಈ ಒಂಜಿ ಬ್ರಹ್ಮಕಲಶೋಕಲಂಚಿನಿ ಪನೋದ ರೀತಿಲ ಮಲ್ಲ ರೀತಿಯ ಸಹಕಾರ ನಮ್ಮ ಈ ಒಂಜಿ ಕ್ಷೇತ್ರ ಕೊಡ್ತಿನ ಯುಟಿ ಕಾದರ್ ಬೇರೆ ಸುಲ್ಮೆ ಸಂದೈತ ಮತ್ತೊಂದು ಬಂದುಲೆ ದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಕಾರ್ಯಾರಂಭದಿ ನಿನ್ನನ್ನು ಭಜಿಸುವೆ ಕಾರ್ಯಾರಂಭದಿ ನಿನ್ನನ್ನು ಭಜಿಸುವೆ ಕಾರ್ಯಪಾಲಿಸು ಎಮಗೆ ಗಣನಾಯಕ ಕಾರ್ಯಪಾಲಿಸು ಎಮಗೆ ಗಣನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ವಿದ್ಯಾರಂಭದಿ ನಿನ್ನನ್ನು ಪೂಜಿಪೆ ವಿದ್ಯಾರಂಭದಿ ನಿನ್ನನ್ನು ಪೂಜಿಪೆ ವಿದ್ಯೆ ಪಾಲಿಸು ಎಮಗೆ ಗಣನಾಯಕ ವಿದ್ಯೆ ಪಾಲಿಸು ಎಮಗೆ ಗಣನಾಯಕ
ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ. ಮತ್ತದ ತುಡರ್ ಅರ್ಲಾದಿತ್ಯ ಕಾರ್ಯಕ್ರಮ ಉದ್ದೀಪನ ಅಪ್ಪಳು ಬಂದುಲೆ ಈ ತುಳುನಾಡ ಕಟ್ಟು ಪ್ರಕಾರವಾದ ನೊಂಜಿ ಧರ್ಮತ್ತಿನ ನಡೆ ಬಂದುಲೆ ಈ ಒಂಜಿ ಪವಿತ್ರವಾದ ನೆಚ್ಚಿನ ಕ್ಷೇತ್ರ ಬಂದುಲೆ ಈ ಕ್ಷೇತ್ರದ ಸುರುಕಾದ ವಕ್ರದುಂಡ ಮಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಭಿನ್ನಾದಿಗದ ಮನೆಟ್ ನಮ್ಮ ಭಿನ್ನರ್ ನಕಲ ಸೇರಿಗಡಿ ಪುರ್ತುಡು ಕಾರ್ಯಕ್ರಮ ಉದ್ದೀಪನ ಅಪ್ಪಳು ಬಂದುಲೆ ಬಂದುಲೆ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ. ಓಂ ಶಾಂತಿ ಓಂ ಶಾಂತಿ ಓಂ ಶಾಂತಿ. ಕತ್ತಲಿಟ್ಟು ಬಲ್ಪೋಕನ ಬರ್ಪಿನ ಜಜ್ಞಾನದ ಸುಜ್ಞಾನದ ಬಲ್ಪಧ್ವಜಾಯಿನ ಚಿರ ಈ ಕಾರ್ಯಕ್ರಮ ಉದ್ದೀಪನ ಅಪ್ಪಳು ಬಂದುಲೆ ಬಂದುಲೆ ಬ್ರಹ್ಮಶ್ರೀ ಮುಗಿಯರ ಮಹಾಂಕಲ್ ದೇವಸ್ಥಾನ ಭಾರಿ ಪುರಾತನ ದೇವಸ್ಥಾನದ್ದು. ಈ ಜಾಗಡ್ ಎಂಗಳ ಹಿರಿಯಕಲ್ಪುರ ಮಂಜ ಬಕ್ಕ ಇತರ ಪೂಜೆ ಮಂತೊಂದು ನಡ್ದಿದ್ದಾರೆ. ಐದು ಬಕ್ಕ ಅವೇ ಈ ಜಾಗಡ್ ಒಂಜಿ ಎಲ್ಯ ಕಲ್ಲದ ಕಟ್ಟದ ಐಕೆ ಪೂಜೆ ಪುರ ಮಂತದ್ದು ನಡ್ದಿದ್ದಾರೆ. ಶ್ರೀದೇವಪ್ಪಿ ಮಹಾಂಕಾಲಿ ಮುಗಿಯರ ದೇವದ ಬಕ್ಕ ಪರಿವಾರ ದೇವದ ನೇಮೋತ್ಸವನು ಮಲ್ಪಾರ ಮಲ್ಪ ಜಾಗ ಜನರ ಇತ್ತೆ ಮಹಾಂಕಾಲಿ ಕಟ್ಟೆಪ್ಪು ಅಲ್ಪ ನೇಮೋತ್ಸವ ಮಂತಂತಾರೆ. ಅವ್ರ ಬಕ್ಕ 2002 ವರ್ಮನಿ ಸೈಡ್ ಮಲ್ಪ ನಮ್ಮ ಇತ್ತಿನ ದೇವಸ್ಥಾನ ಎಲ್ಲಿಯ ಒಂಜಿ ಗುಡಿ ಕಟ್ಟದು ನಂಗೆಲ್ಲ ಹಿರಿಯಕಲ್ಪುರ ಮಾತಾದೇವಿಗಳ ನೇಮೋತ್ಸವ ಮಂತಿದ್ದಾರೆ. ಐದು ಬಕ್ಕ 2000 ವರ್ಮನಿ ಸೈಡ್ ಈ ದೇವಸ್ಥಾನದ ಜೀವನ ಮಾಡ್ತಾರೆ. ಎಂಗಲ ದಿನ ಇತ್ತೆ ಪುನರ್ ಪ್ರತಿಷ್ಠೆದ ಅಧ್ಯಕ್ಷರ ಜನ ಸುರೇಶ್ ಭಟ್ನಗರ ಮೇರನ ಅಧ್ಯಕ್ಷತೆಯಲ್ಲಿ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ನಡೆತಂಡು ಇತ್ತೆ ಈ ದೇವಸ್ಥಾನ ಅದು 16 ವರ್ಷ ಅಂದು ಊರ್ದ ಪರವರ್ದ ಮಾತಾ ಭಕ್ತಗಳನ್ನ ಸೇರಿಗೆಡು ಈ ಕಾರ್ಯಕ್ರಮ ನಡೆತೊಂದು ಈ ವೇದಿಕೆ ಇರ್ತಿನ ಗಣ್ಯರನ್ನ ಎಂಗಲು ಸುರುಕಾದ ಸ್ವಾಗತ ಮಾಡ್ಬನ ಆದ್ಯ ಕರ್ತವ್ಯ. ವೇದಿಕೆ ರೂಪನ ಈ ನಮಗನ ಆಶೀರ್ವಾದ ಮಂತ್ರ ಬೈದರು ಶ್ರೀ ಶ್ರೀ ರಾಜಶೇಖರನ ಸ್ವಾಮೀಜಿ ವಜ್ರದೇಹಿ ಮಾಟ ಗುರುಪರಂಬೆರನು ಈ ಸಭೆಗೆ ಆತ್ಮೀಯವಾದ ಸುರುಕಾದ ಎದುಕೊಂದಿಲ್ಲ. ಅವೆಲ್ಲಗನೆ ಈ ವೇದಿಕೆಗೆ ಉಪಸ್ಥಿತರಿಲ್ಲರು ಎಂಗಲ ಸೋಮ ದೇವಸ್ಥಾನದ ವ್ಯವಸ್ಥಾನ ಸಮಿತಿ ಅಧ್ಯಕ್ಷರಾಯನ ಶ್ರೀ ರವೀಂದ್ರನಾಥ್ ರೈ ಎಂಬೆರನ ಎಂಗಲು ಈ ಸಭೆಗೆ ಆತ್ಮೀಯವಾದ ಸ್ವಾಗತ. ಸನ್ಮಾನ್ಯ ಶ್ರೀಯುತ UK ಬಾಬು ಮೇರ್ಪೋದು ಅವರಿಗೆ ಶಾಲು ಬಕ್ಕ ಮೆಮೆಂಟೋ ಕೊರ್ದು ಈ ಪೊರ್ತುಡು ಗೌರವಿಸುವ ಬಂದು ಕೇಂದ್ರ ಸನ್ಮಾನ್ಯ ರವೀಂದ್ರನಾಥ್ ರೈ ಬೆರೆಗೆ ಈ ಪೊರ್ತುಡು ಶಾಲು ಬಕ್ಕ ನಿಂಪದ ಕಾಣಿಕೆ ದೊಟ್ಟಿಗೆ ಮೋಕೆ ಹಿಡಿದುಕೊಂಡು ಬಂದುಲ ಅವೆಲ್ಲಗನೆ ಇಲ್ಲೇ ಸೇರಿ ಧಾರ್ಮಿಕ ಭಾಷಣ ಬರಲಿರಿ ಎಂಗಲ ಮಿತ್ರನ ದಯಾನಂದ ಕತ್ತ ಸರ್ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಷಿಣ ಕನ್ನಡ ಮಂಗಳೂರು ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ. ಸನ್ಮಾನ ಶ್ರೀಯುತ ಶಂಕರ್ ಅರೆಗೆ ಪೋದು ಶಾಲು ಬಕ್ಕ ನಿಂಪದ ಕಾಣಿಕೆ ನೊಪ್ಪಿ ಆದಿ ಪೊರ್ತುಡು ಮೋಕೆ ಹಿಡಿದುಕೊಂಡು ಬಂದು ಕೆದುಲ ಸನ್ಮಾನ್ಯ ಶ್ರೀಯುತ ದಯಾನಂದ ಕತ್ತಲ್ ಸರ್ ಬೆರೆಗೆ ಮಾತ ಬಂದುಲ್ಲ ಪರವಾದ ಮೋಕೆ ಹಿಡಿದುಕೊಂಡುಲ್ಲ. ಅವೆಲ್ಲಗನೆ ಎಂಗಲ ಪುನಃ ಪ್ರತಿಷ್ಠೆ ನೇಮೋತ್ಸವದ ಅಧ್ಯಕ್ಷರೇನ ಶ್ರೀ ಸುರೇಶ್ ಭಟ್ನಗರ್ ಬೇರೆ ಎಂಗಲು ಈ ಸಭೆಗೆ ಆತ್ಮೀಯ ಸ್ವಾಗತ. ಲಕ್ಷ್ಮಣ್ ಪೋದಾರೇನು ಈ ಪೊರ್ತುಡು ಮೋಕೆ ಹಿಡಿದುಕೊಂಡು ಬಂದು ಕೇಂದುಲ್ಲ ಸನ್ಮಾನ ಶ್ರೀಯುತ ಲಕ್ಷ್ಮಣ್ ಬೇರ್ಬೋದು ಮೋಕೆ ಹಿಡಿದುಕೊಂಡು ಬಂದು ಕೇಂದುಲ್ಲ. ಪುನಃ ಪ್ರತಿಷ್ಠೆ ನೇಮೋತ್ಸವದ ಕಾರ್ಯಕ್ರಮದ ಸಲಹೆಗಾರ ಎಂಜಿನ ಗಿರೀಶ್ UK ಗಾಂಧಿನಗರ ಬೇರೆ ಎಂಗಲ ಆತ್ಮೀಯವಾದ ಸ್ವಾಗತ. ಕೃಷ್ಣನ್ನೇ ಮತದಾರರಿಗೆ ಮೋಕೆ ಹಿಡಿದುಕೊಂಡು ಬಂದು ಕೇಂದುಲ್ಲ ಸನ್ಮಾನ ಶ್ರೀಯುತ ಕೃಷ್ಣ ಅರ್ಚಕೇರಿ ಎಂಕಲ ಶ್ರೀಕೃಷ್ಣ ಭಜನ ಮಂದಿರದ ಹೋದು ಎದುಕೊಂಡು ಬಂದು ಕೇಂದುಲ್ಲ.
ಅವೆಲ್ಲ ಎಂಗಲ ದೇವಸ್ಥಾನದ ಗುರಿಕರ್ಲರು ಚಿನ್ನಪ್ಪ ಉಳ್ಳಾಲ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಅಂತ ಸತ್ಯಾನಂದ ದಯಮಂತದ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಸತ್ಯಾನಂದ ದಯಮಂತದ ಬರ್ತದೆ ಬೇಗ ಭಾಸ್ಕರ್ ಬರ್ತದೆ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅದುಲ್ಲ ಅವೆಲ್ಲಕನೆ ಎಂಗಲ ಗದ್ದಿಗಡೆ ಗದ್ದಿಗಡೆ ಸದಸ್ಯ ಉಳ್ಳಾಲ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಭರತ್ ಬೋದಾರೇನು ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಸನ್ಮಾನಿಸಿದ ಸದಸ್ಯ ಉಳ್ಳಾಲ್ ಮೇರೆಗೆ ಭರತ್ ಮೇರೆ ಶಾಲು ಬಕ್ಕ ನೆಂಪುರ ಕಾಣಿಕೆ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಎಂಗಲ ದೇವಸ್ಥಾನದ ಅಧ್ಯಕ್ಷರೇನ ಶ್ರೀ ಎಸ್ ಸುಂದರ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸುಂದರ್ ಮೇರೆಗೆ ಮೋಕೆ ಹಿಡಿದುಕೊಂಡುಲ್ಲ ಅರೆಗೆ ಪ್ರವೀಣ್ ಬೋದಾರಿಗೆ ಶಾಲ್ ಪಾಡ್ದು ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಅವೆಲ್ಲಕನೆ ಎಂಗಲ ಈ ಗದ್ದಿಗಡೆ ಎಂಗಲ ಮಿತ್ರನ ಪ್ರಸಾದ್ ಕಾಪ್ಕರ್ ಉಳ್ಳರ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಶ್ರೀಯುತ ಪುರಂದರ್ ಬೋದಾರೇನು ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಅವೆಲ್ಲಕನೆ ಚೆಂಬುಗುಡ್ಡೆದ ಮಾಜಿ ಕಾರ್ಪೊರೇಟರ್ ಜನ ಬಾಜಿಲಿಸೋದಿಲ್ಲ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಈ ಸಭೆಗೆ ಸ್ವಾಗತ ಅಂತಲ್ಲ ಅರುಣ್ ದಯಮಂತದ ಬೋದು ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಅವೆಲ್ಲಕನೆ ವೇದಿಕೆ ಎಂಗಲ ಚೆಂಬುಗುಡ್ಡೆದ ಕಾರ್ಪೊರೇಟ್ ಕೌನ್ಸಿಲರ್ ಶಶಿಕೊಲ್ಲರ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಅಂತಲ್ಲ ಶಶಿಯಕ್ಕಾಗ ಗೋಪ್ಯಕ್ಕ ಬೋದಾರೆ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಗೋಪ್ಯಕ್ಕ ಬೋದು ಶಾಲ್ ಪಾಡೋಡು ಶಶಿಯಕ್ಕಾಗ ಅವೆಲ್ಲಕನೆ ಎಂಗಲ ಕಾಪಿಕಾಡ್ ವಾರ್ದ ಕೌನ್ಸಿಲರ್ ಭವನಕ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಅಂತ ಗಿರಿಜಾ ಸುಂದರ್ ಬೋದಾರೆ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಗಿರಿಜಕ್ಕ ಬೋದು ಎದುಕೊಂಡು ಬಂದಕ್ಕೆ ಅಂದ್ರೆ ದೇವಸ್ಥಾನದ ಪುನಃ ಪ್ರತಿಷ್ಠೆ ಕೆಲಸ ಅಭಿಷೇಕ ಬಕ್ಕ ನೇಮೋತ್ಸವದ ಉಪಾಧ್ಯಕ್ಷರೇನ ದೀಪಕ್ ಬಿಲ್ಲೂರ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದಿ ಸಭೆಗೆ ಅರೆಗೆ ಸ್ವಾಗತ ನಿತೇಶ್ ಬೋದಾರಿಗೆ ಶಾಲ್ ಪಾಡ್ದು ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ದೀಪಕ್ ಪಿಲಾರ್ ಅವೆಲ್ಲಕನೆ ವೇದಿಕೆ ಎಂಗಲ ಮಹಿಳಾ ಸಂಘಟನೆಗಳನ್ನ ಆಯ್ತಾ ಅಧ್ಯಕ್ಷರು ಕಾತೇನಿ ವಸಂತ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಅಂತ ರೋಷಲ್ ಪ್ರಕಾಶ್ ಬೋದಾರೇನು ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ರೋಷಲ್ ಪ್ರಕಾಶ್ ಮಹಿಳಾ ವೇದಿಕೆದ ಸಂಚಾಲಕಿ ಅವೆಲ್ಲಕನೆ ಎಂಗಲ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶ್ವರ ಜನ ಸ್ವಾಮಿ ಉಳ್ಳಾರ್ ಮೇರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಅಂತಲ್ಲ ಸನ್ಮಾನ್ಯ ಶ್ರೀಯುತ ಸಂದೇಶ್ ಬೋದಾರಿಗೆ ಶಾಲ್ ಪಾಡ್ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೆ ಅಂದ್ರೆ ಅವೆಲ್ಲಕನೆ ಎಂಗಲ ವೇದಿಕೆದ ದುಂಬುಡ್ತಿನ ಜನ ಮಾತಾ ಗಣ್ಯರೆಲ್ಲ ಎಂಗಲ ಆತ್ಮೀಯವಾದ ಸ್ವಾಗತ ಅಂತಲ್ಲ ಮಾತೆಲ್ಲ ಎಂಗಲ ಆತ್ಮೀಯ ಸ್ವಾಗತ ಬಂದ ಒಂದು ದುಂಬದ ಕಾರ್ಯಕ್ರಮವನ್ನು ರೋಹಿತ್ ಲಾಲ್ ಮುಂದುವರಿಸಿ ಬಂದ ವಿನಂತಿ ಬಂತಲ್ಲ ನತೋಸ್ಮ್ಯಹಂ ತ್ವಾಕಿಲ ಹೇತುಂ ನಾರಾಯಣಂ ಪೂರುಷವಾದ್ಯಮವ್ಯಯಂ ಯನ್ನಾಭಿಜಾತಾದರವಿಂದಕೋಶಾತ್ ಬ್ರಹ್ಮಾಭಿರಾಸೀದ್ಯತಯೇಷ ಲೋಕಃ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತತರುಮೂಲವಾಸಿನಂ ಭಾವಯಾಮಿ ಪವಮಾನನಂದನಂ ಚೆಂಬುಗುಡ್ಡೆದ ಈ ಮಣ್ಣಡು ಅನಂತ ಕಾಲಡು ನೆಲೆ ಒಂದು ಬತ್ತಿನ ಮಹಾಕಾಳಿ ಮುಗೇರ ಸತ್ಯಲ್ ಈ ಮಣ್ಣಡು ಅಕಲ್ನಾಯಿನ ಕಾರಣಿಕನ್ ಮೇರೆ ಪಾಬಂದು ಅನಂತ ಭಕ್ತರನ್ನು ಕಾಪೊಂದು ಅಕಳಾಯಿನ ಸಾನ್ನಿಧ್ಯನ ಪ್ರಕಟ ಮಂತೊಂದು ಸೇವಾದಿಲೇನ ಮಲ್ಪಾಬೊಂದು ಪುನಃ ಪ್ರತಿಷ್ಠಾ ಬ್ರಹ್ಮ ಕುಂಭಾಭಿಷೇಕದ ಹೊರಟು ಪುನರಪಿ ಅಕಲ್ನ ಚೈತನ್ಯ ಜನಮಾನಸಗೆ ತೆರಿವನಂಚಿತ್ತಿನ ಒಂಚು ಕಾರ್ಯಭಾಗಡು ನಮ್ಮ ಮಂತ ಉಲ್ಲ ಧರ್ಮ ಪನ್ಪುನ ಒಂಚು ಪ್ರಕ್ರಿಯೆ ಎಂದಿಕೆ ಪನ್ಪುನಿ ಹಿರಿಯಾಕಲು ಕೊರ್ತನ ನಮನ ಆಚಾರಲ್ ದಾದ ಉಲ್ಲ ನಮ ಕೊರ್ತನ ಸಂಸ್ಕೃತಿ ದಾದ ಉಂಡು
ಅವಿನ ಜೀವಮಾನದ ಬುಳೆಪಾವೊಂದು ಅವಿನ ಒರಿಪಾವನ ಕೆಲಸ ಮಲ್ಪೊಡು ಒಂದು ನಮ್ಮ ಹಿರಿಯಾಕಲ್ ನಮ್ಮ ಕೊರ್ತೀನಿ. ಅವು ನಿತ್ಯ ನಿರಂತರವಾದ ಗಂಗೆ ಪರತಿ ಲೆಕ್ಕ ಅವು ಪರತೋಂದೇ ಇಪ್ಪೋಡು. ಅವು ಪರತೋಂದೇ ಇತ್ತಂಡ ಸಮಾಜಲ ಗಟ್ಟಿ ಆಪುಂಡು, ಸಂಸ್ಕೃತಿಲ ಒರಿ ಉಂಡು, ಅನಾಚಾರಲ್ ಮಂತ ಕಮ್ಮಿ ಆವೊಂದು ಪೋಪುಂಡು. ಏಪ ಧರ್ಮ ಕರ್ಮಭಾವದ ವ್ಯವಸ್ಥೆಯ ಕ್ಷೀಣ ಆಪುಂಡು ಅಪನಾಗ ಅವು ತನ್ನಾತಿಗೆ ಚೈತನ್ಯನ ಕಳೆ ಉಂಡು ಒಂದು ಶಾಸ್ತ್ರ ಬಂದ್ಪುಂಡು. ಅಪಗ ಅವಿನ ವೃದ್ಧಿ ಮನ್ಪೋಡ ದಾದ ಮಲ್ಪೋಡು ದುಮ್ಮುಡ್ದು ನಮಕ್ ಪನೊಂದು ಬತ್ತನ ಕರ್ಮಲ್ ಹೋಗಕ್ಕೆ ಅಂಡ ದಾನ ಬೊಕ್ಕ ಧರ್ಮ ಧರ್ಮದ ಬುದ್ಧಿಡು ದಾನ ಇಪ್ಪೋಡು. ದಾನ ಬಂದ್ಪುನಕ ಬಹಳ ಚಿಂತನೆಯಲ್ಲೂ ಇಲ್ಲ. ಏಪ ಎನ್ನವ ಅತ್ತಂದು ನಮ್ಮ ಏಪ ಕೈ ಬಿಡುಪ ಐಕ್ ವಿಶೇಷ ಮಹತ್ವ ಉಂಡು. ಮಹಾಭಾರತ ಕಾಲಘಟ್ಟಡು ಕರ್ಣಿ ಮಲ್ತಿನ ಮಂಜಿ ದಾನ ಅವ ಆಯನ ಮೋಕ್ಷಾರ್ದ ಬೊಕ್ಕಲ ಜನಮಾನಸಡ್ ಬೊಳ್ಪಾದೇವರಿಂದ ಒಂದು ಪನ್ಪುನೇನ ಮಹಾಭಾರತ ಪನ್ಪುಣ್. ಓವು ತನಕ ಗೊತ್ತಿಜ್ಜಿ ಓವು ತನನ ಜೀವನದ ತಿಳುವಳಿಕೆ ಇಜ್ಜಂದೆ ಒರಿದು ಬೋತುಂಡು. ಅವು ಏಪ ನಮಕ್ ಗೋಚರ ಬರ್ಪುಣ್. ಆ ಗೋಚರ ಬತ್ತಿ ನೀನು ಏಪ ನಮ್ಮ ಕೈ ಬಿಡ್ದು ನಮ್ಮ ಅತ್ ಪರಮಾತ್ಮನ ನಮ್ಮ ಇನ್ನೊಂದು ಪೋಪತೂಲೆ ಅಪನಗ ನಮನ ಅಸ್ತಿತ್ವಗ ಅಥವಾ ನಮನ ವ್ಯವಸ್ಥೆಗೆ ಅವು ತನ್ನಾತಿಗೆ ಬಲ್ಪು ಕೊರ್ಪುಣ್. ಕೃಷ್ಣ ಅರ್ಜುನಗ ಅವನೇ ಪಂಡಿ ನಿನ್ನ ಪನ್ಪುನ ದಾಲ ಇದ್ದಿ ಈ ಬನ್ನ ಕಣದಿನಲ ದಾಲ ಇದ್ದಿ ಅಕಸ್ಮಾತ್ ಎಲ್ಲ ಈ ಪೋನಾಗ ಕೊಣಪುನಲ ದಾಲ ಇದ್ದಿ ನಿನ್ನ ಪಿರವುಡು ಒಂಜಾತಿ ಜನ ಬುಲಿಪು ವೇರು ವಿಷಯನ ಮಾತ ಪಟ್ಟೋಣ ವೇರು ಒಂಜಿ ಎರಡು ಮೂಜಿ ದಿನ ಇಪ್ಪುಂಡು ಅಬಡ್ದು ಬೊಕ್ಕ ವೈತಾತಿಗೆ ಕಮ್ಮಿ ಕಮ್ಮಿ ಆವೊಂದು ಪೋಪುಂಡು. ಅಪಗ ಈ ಬನ್ನಾಗ ದಾದ ಕನದಿನ ದಾದಾಂಡಲ ಉಂಡ ಬತ್ತಿ ಬೊಕ್ಕನಿ ಮೂಲ ಮಾತಾವಿನ ಸೃಷ್ಟಿ ಮಂತೊಂಡ ನಿಕ್ ಪೂರಕವಾದ ಈ ಮಾತ ವ್ಯವಸ್ಥೆಯಲ್ಲೇನು ಮಂಟೊಂಡ ಈ ಪೋನಾಗ ಅವು ಪೋಪುಂಡ ಇದ್ದಿ ಅವು ಮೂಳೆ ನಿಸ್ತೇಜವಾದ ಸ್ಥೇಜವಾದ ಒರಿ ಉಂಡು. ಅಂಡ್ ಈ ಪೋನಾಗ ಜನ ನಿನ್ನ ಬಗ್ಗೆ ಪಾತಿರಬೇರು ಒಂದು ಧರ್ಮ ಬಂತನ ಮಂಜು ಮಲ್ಲ ಕಾರ್ಯ ನಮ್ಮ ದಾದ ಮೂಲೆ ಎಡ್ಡೆ ಮಲ್ಪುವ ದಾದ ಮೂಲೆ ಎಡ್ಡೆ ವಿಷಯಲೇನು ಚಿಂತನೆ ಮಲ್ತೋನ್ಮ ಅವು ನಮ್ಮನ ಬದುಕಿಗೆ ಪೂರಕವಾದ ಆ ವ್ಯವಸ್ಥೆಯಲ್ಲಿ ಒರಿ ಉಂಡು. ಇನ್ನೇ ಮುಗೇರ್ಕಳ ಸಾನ್ನಿಧ್ಯಡಿಪ್ಪನ ಸತ್ಯಲ್ ಅಕಲು ಕಾರಣಿಕ ಶಕ್ತಿಲಾದ ಮೇರೆ ಬಂದು ಬತ್ತೇರು ಆದಿಮ ಸಂಪ್ರದಾಯಡ್ ಆದಿಮ ಜನಾಂಗಡ್ ಈ ಮಣ್ಣದ ಮೂಲ ಪುರುಷರಾದ ಅಕಲು ಆರಾಧನೆ ಆ ಒಂದು ಬತ್ತೇರು ನಮಕ್ ಅಕಲು ತೊಜಪಾಯಿನ ಕಾರಣಿಕದ ತಾದಿದಾದ ಉಂಡು. ಆ ತಾದಿಡು ನಮ್ಮ ನಡಪೋಡು ಅನ್ಪುನ ಒಂಜಿ ಮಲ್ಲ ಪಜ್ಜ ಆ ಪಜ್ಜ ನಮ್ಮ ಗಟ್ಟಿದಿ ಒಂದು ಪೋಯಾಡ ಅಕಲು ಆನಿ ಪಾಡ್ದಿನ ಆ ಸಂಸ್ಕೃತಿದ ಬುನಾದಿ ಇನಿ ಕಾಲಕ್ಕೆ ಮುಟ್ಟಲ್ಲ ನಮ್ಮ ಕವಿನ ಬುಳೆಚಿಲ್ ಮಲ್ಪೇರ ಅವಕಾಶ ಆಪುಂಡು. ಅಂಚಿತ್ತಿನ ಒಂಜಿ ಪುಣ್ಯದ ತಾಣ ಅದು ಅಪ್ಪೆ ಮಹಾಕಾಳಿ ಮಲ್ಲ ಸ್ವರೂಪ ಅಲ್ನ ಅವಿನ ಜ್ಞಾನಿಲು ಚಿಂತನೆ ಮಲ್ತೊಂದು ಪೋಪೇರು ಮಲ್ಲ ಒಂಜಿ ಸ್ವರೂಪವಾದ ತ್ರಿಶಕ್ತಿ ಸ್ವರೂಪಿಣಿ ಪನ್ಪುನ ಒಂದು ಮಲ್ಲ ಸಾನ್ನಿಧ್ಯನ ಅಲ್ನ ಬಗ್ಗೆ ಚಿಂತನೆ ಮಲ್ಪುವೇರು. ಮಹಾಸರಸ್ವತಿ ಮಹಾಕಾಳಿ ಮಹಾಲಕ್ಷ್ಮಿ ಈ ರೀತಿಡು ಅಲ್ಲಿನ ಚಿಂತನೆ ಮಲ್ಪುವೇರು. ಆ ಕಾಲಡಾಲ್ ದಾನವೇರ್ನ ದಮನಗೋಸ್ಕರವಾದ ಭೂಮಿಗೆ ಬತ್ತಲ್ಡಲ್ಲ ಈ ಕಾಲಡ್ ನಮನ ಉಲೈಡು ಪುನಃ 10 ಹಲವು ದಾನವೇರು ಉಲ್ಲೇರು. ಈ ವ್ಯವಸ್ಥೆಯಲ್ಲಿ ಮಾಂತ ನಮ್ಮ ಸಮಮಲ್ತೊಂದು ಪೋಯಡ ಮಾತ್ರ ಆ ಅಪ್ಪೆನ ಅನುಗ್ರಹ ನಮ್ಮ ಮಿತ್ತಾಪುಣ್ ಅಂಚಿತ್ತಿನ ಒಂದು ಶಕ್ತಿ ಕೇಂದ್ರವಾದ ಈ ಮಣ್ಣು ಬುಳಚಿಲಿಗೆ ಬರೋದುಂಡು. ಅನಂತವಾಯಿನ ಭಕ್ತಿಯರ್ನ ಸಮ್ಮಿಲನ ಈ ಮಣ್ಣು ಡಾಪುಣ್ ನನ್ನದು ಜೋಕುಳು ಉಳ್ಳೇರು ನಮ್ಮನೆ ಎದುರುಡು. ಆ ಜೋಕುಳಿಗೆ ಸಂಸ್ಕೃತಿದ ಒಟ್ಟಿಗೆ ಶಿಕ್ಷಣ ಕೊರ್ಪುನ ಅವಶ್ಯಕತೆ ಉಂಡು. ಶಿಕ್ಷಣನೇ ನಮಗೆ ಬದುಕತ್ತು. ನಮ್ಮನ ಹಿರಿಯಾಕಲು ಏರ್ಲ ಶಿಕ್ಷಣ ಪಡೆತಿಜೇರು ವೇದಿಕೆಡು ದುಂಬುದ ಆಡಳಿತ ಮುಕ್ತೇಸರರು ಉಲ್ಲೇರು ಆರು ಶಾಲೆಗೆ ಪೋದಿಪ್ಪಂದು ಅಂಡ ಇನ್ನು ಯಾರನ್ನ ಸಂಸ್ಕಾರ ತೂನಾಗ ಶಾಲೆ ಹಿಡ್ದಿಲ್ಲ ಮಲ್ಲ ಇನ್ನ ಒಂಜಿ ಸಂಸ್ಕಾರ ಆರ್ನ ಬೆರಿಯೇ ಉಂಡು. ಅವು ಮನೆತನಗಳ ವಿನಾರು ಬುಳೆಚಿಲ್ ಮಲ್ತೊಂದು ಉಲ್ಲೇರು ಒಂದು ನಮಕ್ ಬೈದಿನ ಒಂದು ಸಂಪತ್ತವು ಸಂಪತ್ತು ಎಂಚ ಬರೋಡು ಒಂದು ಕೇಂದ್ರ ಅವು ತೆರೆದು ಬರ್ರೆಗೆ ಬಲ್ಲಿಗೆ ಅವು ತೆರೆಯಂದೆ ಬರೋಡು ಬಂದ್ಪೇರು ಶಾಸನಕಾರ್ಯರು. ಆ ತೆರೆಯಂದೆ ಬತ್ತನ ಸಂಪತ್ತೇ ನಮ್ಮ ಬದುಕದ ಅವರ್ಣನೀಯವಾಯಿನ ಬುಳೆಚಿಲಿಗೆ ಕಾರಣ ಪುಂಡು. ಈ ವ್ಯವಸ್ಥೆನ ನಮಕ್ ಹಿರಿಯಾಕಲ್ ಪಾಡ್ದೇರು ಐನು ಅನೂಚಾನವಾದ ಒರಿತೊಂದು ಬರ್ಕ ನಮ್ಮನ ಕುಲ ಅಥವಾ ಗೋತ್ರ ಕಿನ್ನೆ ಒಪ್ಪು ಸಮಾಜಲ ಕಿನ್ನೆ ಒಪ್ಪು ಅಣ್ಣ ನಮ್ಮನ ಕರ್ತವ್ಯ ಬಹಳ ಮಲ್ಲ. ನಮ್ಮ ದೈವದ ಮಿತಿದೀತಿನ ಶ್ರದ್ಧೆ ನಮ್ಮನ ಹಿರಿಯಾಕಲ್ ಗುರ್ತನ ಸಂಪತ್ತದ ಪಿರವುಡು ನಮ್ಮ ಪೋಂದು ಬರ್ಪುನ ನಮ್ಮನ ಆ ನೀತಿದ ಧರ್ಮ ಒಂದು ನಮಕ್ ಬಹಳವಾಯಿನ ಒಂದು ಮಲ್ಲ ಗೌರವ ಅವಿನ ಜೀವನದ ಒರಿತೊಂದು ಆ ಸತ್ಯುಲ್ನ ಅನುಗ್ರಹಕ್ಕೆ ಸದಾ ಪಾತ್ರ ಒಂದಿಪ್ಪುಗ ಒಂದೇ ನಮಕ್ ಬದುಕು ಗೊರ್ಪು ನಮ್ಮೆಲ್ಲ ಸಂಪತ್ತು ಒಂದು ಪಣೊಂದು ಅಂಚ ಅದು ಆ ದೈವಲ್ನ ಅನುಗ್ರಹ
ಆ ಮಹಾಕಾಳಿ ಅಪ್ಪನ ಅನುಗ್ರಹ ನಮ್ಮ ಮಿತ್ತು ಸದಾಕಾಲ ಇಪ್ಪಡು ಈ ಸತ್ಕರ್ಮಲ್ ನಿರಂತರವಾದ ವರ್ಷ ವಿಜೃಂಭಣೆಡು ಆ ಅಪ್ಪೆ ಈ ಸೇವೆ ನಮ್ಮ ನಿಖಲ್ನ ಕೈಟ್ ನಮ್ಮ ಕೈಟ್ ಮಲ್ಪಾವನಾಡು ಎಂದು ಆಪ್ಪೆನ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೆ ಮಾತಿರಿಗಳ ಎಡ್ಡೆಪ್ಪನ ಬಯಸೊಂದು ವಿರಮಿಸಾವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು ಬಂದುಲ ಬಾರಿ ಪೊರ್ಲುದ ಆಶೀರ್ವಚನ ಬಂದುಲ ಖಂಡಿತವಾದಲ ಪತ್ತಿತ್ತನ ಮುತ್ತು ಪಂಪಿನ ನುಡಿತಲ ಕನೆನಿಕಲ್ ಮಾತೆರ್ಲ ಅಪ್ಪನ ಸಾನ್ನಿಧ್ಯೋಡು ಎಡ್ಡೆ ರೀತಿ ಬೆಳಗಲಿ ಪಂಪಿನ ಐಟಪ್ತನ ನುಡಿಕೊನ್ನ ಸ್ವಾಮಿ ಜಿಲ್ಲೆಗೆ ಈ ಪೊರ್ತುಡು ಉಡಾದಿನ ಸೊಲ್ಮೆ ಸಂದೇತ ಮತ್ತೊಂದಿಲ್ಲ ಈ ನೆಲಟ್ಟು ಕಾರ್ಣಿಕಡು ಮೆರೆಪನ ಚಿತ್ತನ ಮಾತ ಸರ್ವಶಕ್ತಿಲೆಗೆ ತರತಗ್ಗಾವೆ ಸ್ವಾಮಿಲ್ನ ಆಶೀರ್ವಾದನು ನಟ್ಟೊಂದುವೆ ಮತ್ತರ್ಮೆಡು ಬಾಲಗಾಯನ ಚಿತ್ತಿನ ಮಾತ ಗುರುಕರ್ಮೆದ ಜನಕಲಿಗೆ ಸೇರಿದಿನ ಚಿತ್ತನ ಮಾತ ಬಂಧುಳೆಗೆ ನಿಖಿಲ ಮೋಕಿದ ಕತ್ತಲ್ ಸರ್ ಯಾನ ತೋಳೋಯ್ತದೆ ಸೊಲ್ಮೆ ಸಂದಾಯಿತ ಮಂಟೊಂದುಳ್ಳೆ ಒಂಜಿನ ಸಂಗತಿ ದಾದ ಕೆಂಡಿ ಕಾರ್ಯಕ್ರಮ ವ್ಯವಸ್ಥೆ ಮಲ್ಪನಕುಲು ಅಕುಲು ಬಡವೆರಾದು ಪೆರವಲ್ಲಿ ಕಾರ್ಯಕ್ರಮ ಮಲ್ಪನಕುಲು ಬಡವೆರಾದು ಪೆರಬಲ್ಲಿ ಅಕುಲೊಂಚೂರು ಬಲಿಷ್ಠರಿಂದಾಂಡ ಅಕಲ ಮಾತ ಕಾರ್ಯಕ್ರಮಲ ಯಶಸ್ಸಾಪುಂಡು ಎಂಗುಲು ಪೂರ ಐತ ಬಗ್ಗೆ ಒಂಚೂರು ಮೌಲ್ಯ ಕೊರ್ಪ ಎಂಕುಲು ಒಂಜಿ ವೇಳೆ ಕಾರ್ಯಕ್ರಮ ಮಲ್ಪುನಕುಲು ಮಲ್ಪಾವನಕುಲು ಬಡವೆರಿಂದಾಂಡ ಒಂಜಿಚೂರು ಬಂಗೋಗುಂತುಂಡು ಅಂಚಂದು ಮಲ್ಲಜ್ಜಿ ನಮಕ್ ಬಲಿಷ್ಠವಾಯಿನಂಚಿತ್ತನ ದೈವಶಕ್ತಿ ನಮ್ಮನ್ನು ಕಾಪುಂಡು ಆ ಕಾಪುನಂಚಿತ್ತನ ದೈವಶಕ್ತಿದ ಬಗ್ಗೆ ನಮಕ್ ನಂಬಿಕೆ ಪಡೆ ಯಾನ ಮಾತೆರಳ ಪಣಪುನೀತೆ ಇನ್ನಿತ ದಿನ ಮೊಗ್ಗೇರ ಸಮುದಾಯ ತುಳುನಾಡದ ಮೂಲ ನಿವಾಸಿಲು ನಮ ಅಂಚಿತ್ತಿನ ಕಿಲೆಗೆ ಶಿಕ್ಷಣಡು ನಲ್ಲಾತ ನಮ ಬಲಿಷ್ಠರಾಪನಂಚಿತ್ತನ ಅವಶ್ಯಕತೆ ಉಂಡು ನಮ್ಮ ಒಂಜಾತ್ ಸಮಾಜಡು ದೈವಾರಾಧನೆದ ಪಾರಿಶುದ್ಧತೆಯನ್ನು ಒರಿಪ ಒಂದು ಪೋಪನ ದುಶ್ಚಟ ಮುಕ್ತವಾದ ಬದುಕು ಕಟ್ಟು ನಂಚಿತ್ತಿನ ಅಗತ್ಯತೆ ಉಂಡು ಒಂಜಾತ ನಂಗೆ ರಾಜಕೀಯ ವರ್ಣಭೇದ ನಂಗೆ ಓಲ ಬುಡ್ಚಿ ನಮ್ಮ ಮಾತೆರ್ಲ ತುಳುವ ನೆಲಟ್ಟು ನಮ್ಮ ಮಾತೆರ್ಲ ತುಳುವೆರು ನಮ್ಮ ದೈವಾರಾಧಕರು ನಮ್ಮ ಹಿರಿಯಾಕುಲು ಸತ್ಯೊಳನ ಆರಾಧನೆ ಮಲ್ತೊಂಬ ಇದ್ದೀನಿ ಸತ್ಯದ ಮುಗೇರ್ಲಕುಲು ಆ ಕಾರಣಗುಲ ಸತ್ಯೋಡು ನಮ್ಮ ನಡತಂದಂಡ ಸತ್ಯ ನಮ್ಮನ್ನು ಗೆಂದ ಉಂಡು ಸತ್ಯ ಕಾಪುಂಡು ಸತ್ಯ ಮೆರೆಪಾವುಂಡು ಐಕ ಬೋಡಾದ ನಿಕ್ಲಿಗೆ ಮಾತೆರೆಗಲ ನಾನೂರ ಬೊಕ್ಕೋರ ಯಾನ ಎಡ್ಡೆಪ್ಪುನ ಬೈಕವೆ ಇನ್ನಿತ ಕಾರ್ಯಕ್ರಮ ಏನು ಲೆಪಡಾದು ಎರಡೊಂಜಾತ್ ಪಾತ್ರೆ ಅವಕಾಶ ಕೊಡ್ತಾರೆ ಸೊಲ್ಮೆ ಸಂದೇತ ಮತ್ತೊಂದು ಕಾರ್ಯಕ್ರಮದ ಮನೆಟ್ಟು ಉಪ್ಪು ನಂಚಿದ ಸೋಮೇಶ್ವರ ಕ್ಷೇತ್ರದ ವ್ಯವಸ್ಥಾಪಕ ಸಮಿತಿದ ಗುರುಕಾರ್ಯ ಸಮಾಜ ರವೀಂದ್ರನಾಥ್ ರೈ ಮಾಗಣ ದೇವರ ಸ್ವಾಮಿ ಸೋಮನಾಥಗ ಸಾಷ್ಟಾಂಗ ಪ್ರಣಾಮ ಅಂತಂದು ದೈವಲೆಗೆ ಅಡ್ಡಬೂರೊಂದು ವೇದಿಕೆ ಹಿಡಿತದೆ ಸ್ವಾಮಿಲೆಗೆ ಸಾಷ್ಟಾಂಗ ಪ್ರಣಾಮ ಅಂತಂದು ಇನಿ ಈ ಜಾಗೆಗೆ ಬರ್ಪುನ ಒಂಜಿ ಅವಕಾಶ ಒಂಜಿ ಯೋಗ ಹೆಂಗೆ ತಿಕ್ಕದು ದಯಬಣ್ಣ ನನಗೆ ಆ ಟೈಮ್ ಈ ಪರಿಸರ ಹೆಂಗೆ ಸುಮಾರು ಮ್ಯಾಚ್ ಪೂರಕ್ಕೆ ಹೋಗ್ಬೋದ ಹೇಳ್ಬೇಕು ಸಾಧಾರಣ ಒಂದು 35-40 ವರ್ಷದ ಬೇಕಾದನ ನನಗೆ ಪರಿಸರ ಬರ್ಪನು ಹೆಂಗೆ ಭಾರಿ ಖುಷಿ ಅಂಡು ಈ ದೈವಸ್ಥಾನಗೆ ಬನ್ನಗನೆ ಗೊತ್ತಾನು ಭಾರಿ ಒಂಜಿ ಕಾರ್ಣಿಕದ ಜಾಗ ಯಾನು ಎಲ್ಲಿಯಪ್ಪಣ ಬನ್ನ ಇತ್ತು ಡೆವಲಪ್ ಆದಿಜ್ಜಾನ ನೀನು ತೂನೆ ಹಿಂಗೆ ಭಾರಿ ಖುಷಿ ಆತನು ನಮ್ಮ ತುಳುನಾಡು ದೈವಾರಾಧನೆಗೆ ನಮ್ಮ ಪ್ರಥಮ ಪ್ರಾಶಸ್ತ್ಯ ಕೊರ್ಪನು ದಯಪಣ್ಣಂದ ಅನಾದಿ ಕಾಲಾಡದಲ್ಲಿ ಎಂಚಿಲ್ಲ ಇಂದೇ ಮುಲ್ತ ಏಕಡೆ ಮೇರ್ಲ ಸ್ವಾಮಿಲ್ಲ ಬಂಡೇರು ಯುಡಿ ಕಾದಲ್ಲ ಬಂಡೇರು ಮೂಲ ನಿವಾಸ ಮುಗೇರ ಜನಾಂಗದಕ್ಲ ದೈವಾರಾಧನೆ ಮಲ್ತೊಂದು ಬರೋಂದಿತ್ತೇರು ಅಂತ ತುಳುನಾಡು ಪೂರ ದೈವಾರಾಧನೆಗೆ ಪ್ರಥಮ ಪ್ರಾಶಸ್ತ್ಯ ನಮ್ಮ ತುಳುನಾಡು ಮೇಲ್ವರ್ಗದ ಕಲ್ಲು ಕೆಲವರ್ಗದ ಕೊಲ್ಲು ದೈವಜ್ಞಾನ ಅಲ್ಪ ಕೊಲ್ಲದು ಪ್ರಶ್ನೆಗೆ ಒಲಕೊಲ್ಲಗ ನಿಕ್ಲೆ ಸುರೂಕು ನಿಕ್ಲ ದೈವ ದೇವರನ್ನು ನೆನೆದು ಪ್ರಾರ್ಥಿಸಾಲೆ ಪಂಡ ದೈವಾಗ ಸುರುತ್ತ ಪ್ರಾತಿನಿಧ್ಯ ಸೊ ಅಂಚಾದ ಈ ನೆಟ್ ಪಂಡ ಪುರ ತುಳುನಾಡು ಮನುಷ್ಯರು ದೈವತ್ವ ಪಡೆತನ ಭಾರಿ ಆತು ಕತೆಕ್ಲ ನಮ್ಮ ಕೇನೊಂದಿಲ್ಲ ಕೋಟಿ ಚೆನ್ನೈವಾಡು ಕೊರಗಜ್ಜವಾಡು ಕಲ್ಲುಟ್ಟಿ ಕಲ್ಕೊಡವಾಡು ಈ ಅಂಚಿತ್ತನ ಒಂಜಿ ಮಹಾನೇರ್ನಕ್ಲ ಕತೆಕ್ಲ ನಮ್ಮ ಕೇಳಿದು ಎಲ್ಲೆಡು ಪುನಃ ಬೆಳೆತನಕ್ಲು ಸೊ ದೈವಾಗ ಪ್ರಥಮ ಪ್ರಾಶಸ್ತ್ಯ ನಮ್ಮ ತುಳುನಾಡು ಇನಿ ಈ ಒಂಜಿ ಕ್ಷೇತ್ರ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೈವಸ್ಥಾನ ಬನ್ನಗಣತಿಯ ಭಾರಿ ಪೊರ್ಲಾತನ ಭಾರಿ ಶೋಕ ಅದು ಭಾರಿ ಒಂಜಿ ಕಾಣಿಕದ ಜಾಗೆ ಇನಿ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶ ಭಿಕ್ಷದ ವಾರ್ಷಿಕ ನೇಮೋತ್ಸವ ಇನಿ ನಡತೊಂದುಂಡು ಮಾತೆರ್ಲ ಒಂಜಿ ಭಕ್ತಿ ಸಂಭ್ರಮೋಡು ಆಯ್ಕೆ ಭಾಗವಹಿಸಾದ ಈ ಒಂಜಿ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಡಪೊಂದುಲ್ಲೇರು ನನಾತ್ ಈ ಊರ್ದಕ್ಲೆ ಪೂರೆರೆಗ್ಲ ಎಡ್ಡವಾಡು ಅಪ್ಪೆ ಮಾತೆರೆಲ್ಲ ರಕ್ಷಿಸಾದ ಅಭಯಸ್ಥ ಕೊರಡು ಬಂದು ಈ ಸಂದರ್ಭ ಪೊನೊಂದು ಇಂಕ ಅವಕಾಶ ಕೊನ್ನಕ್ಕೆ ಮಾತ ಈ ಸಮಿತಿ ದಕ್ಲಿಗೆ ಕೃತಜ್ಞತೆ ನಡ್ಪೋದು ನಡ್ಪಾತೇನೆ ಅಂತ ಈ ಮಹಾಕಾಳಿಯಪ್ಪನ ಒಂಜಿ ಬ್ರಹ್ಮ ಕಲಶೋತ್ಸವ ಬಾರಿ ಪೊರ್ಲೋಡು ನಡತೊಂದುಂಡು ಈತ ನಮ್ಮ ಗಣ್ಯರು ಮಣ್ಣಲಕ್ಕನೆ ಈ ಒಂಜಿ ಜಾಗ ದುಂಬು ಬಜ್ಜಿ ಒಂಜಿ ಚುಂಬುಗುಡ್ಡೆ ಬನೊಂದಿರು ಖಾಲಿ ಒಂಜಿ ಹೆಚ್ಚಿನ ಪಂದ್ಯ ದಿನ ಜಾಗ
ಆ ಟೈಮಡ್ ಒಂಜಿ ಮುಲ್ಪ ಕ್ರಿಕೆಟ್ ಆವಂತುಂಡು ಐದು ಬಕ್ಕ ಕ್ರಿಕೆಟ್ದ ಅಲ್ಪನೆ ಬರೀಟ್ ಒಂಜಿ ಕಲ್ಲು ಪಾಡ್ದು ಒಂಜಿ ಎಂಕಲ್ ಎಲ್ಲಿ ಅಪ್ಪನಾಗ ಮುಲ್ಪ ಸುರುಟ್ಟ ನ್ಯಾಮಗುಲ ಬೈದ ಭಾರಿ ಕಷ್ಟೋಡು ಒಂಜಿ ಆತಿನ ನೇಮ ಇನಿ ಈತೊಂಜಿ ವಿಜೃಂಭಣೆ ಆಪುಂಡು ಅಂಚಾದು ಇನಿ ಆ ಶಕ್ತಿಲೇಗ ಬೋಡ ಅಂಡ ಅಕಲ್ ಎಂಚಲ ಮಲ್ಪೇರು ದಯಪಣ್ಣ ಕಲ್ಲು ಅಲ್ಪ ತಿನ್ನ ಕಲ್ಲು ಅವು ಆ ನೇಮಗತ್ತಡ ಅವೊಂಜಿ ಆ ದೇವಸ್ಥಾನಗೂ ಜಾಗ ಜಾಗ ಯಾವನ್ನ ಅದ್ರ ಅವೇನು ಈ ಪುಡೆಗೆ ಕಾಣ್ತದ ಮುಲ್ಪ ಇತ್ತ ಭಾರಿ ಪೊರ್ಲದ ಒಂಜಿ ಪರಿಸರ ಆತದ ಭಾರಿ ಪೊರ್ಲದ ಕ್ಷೇತ್ರ ಆತದ ಅಂಚಾದ ಪುನಗ ಈತೊಂಜಿ ಜನಕುಲ್ಲ ಸೇರುಡಂಡ ಅತಡ ಈತೊಂಜಿ ಪೊರ್ಲದ ಕಾರ್ಯಕ್ರಮ ಅವಡಂಡ ನೆಕ್ ಒಗ್ಗಟ್ಟೆ ಸಾಕ್ಷಿ ಅಂಚಾದ ಪುನಗ ಈ ಒಂಜಿ ಶಕ್ತಿಲ್ನ ದಯ ಮಾತೆರೆಗ್ಲ ಒಪ್ಪಡು ಅಂಚೆ ನೀ ಕಾರ್ಯಕ್ರಮ ನನ್ನ ಎಲ್ಲ ನೇಮೋತ್ಸವ ಎರಡು ಎಲ್ಲ ಜಿಡು ಅವಲ ಪೊರ್ಲುಡು ಮೂಡ್ದು ಬರಡು ಅಂಚನೆ ಆ ಒಂಜಿ ಮಾಕಾಳಿಯಪ್ಪನ ಶಕ್ತಿ ಮಾತೆರೆಗ್ಲ ಇತ್ತದು ನನ್ನ ಪ್ರತಿವರೆಗ್ಲ ಎಡ್ಡ ಆರೋಗ್ಯನ ಕೊರ್ದು ಮಾತೆರ್ಲ ಒಗ್ಗಟ್ಟಿಡುತ್ತದೆ ಅತಡ ಈ ಜಾಗಡು ಎಡ್ಡ ಶಾಂತಿನ ನೆಲಸವನಂಚಿನ ಒಂಜಿ ಭಾಗ್ಯ ಶಕ್ತಿ ಕೊರಡು ಪಂಡು ಎನ್ನ ರಡ್ಡು ಮಾತೆರನ್ನು ಮುಗಿಪೆ. ಉಮಾಮಹೇಶ್ವರ ಅಕಾಡೆಮಿದ ಕಬಡ್ಡಿ ಅಕಾಡೆಮಿದ ಅಧ್ಯಕ್ಷರು ಸನ್ಮಾನಿಸುತ್ತ ಗೋಪಿನಾಥ್ ಕಾಪಿಗಾಡ್ದೆ ಮತ್ತೆ ಚಾವಡಿ ಬರೋಡು ಬಂದ್ಕೆದುಲೆ ಗೋಪಿನಾಥ್ ಕಾಪಿಗಾಡ್ ಬಂದುಲೆ ಕಾರ್ಯಕ್ರಮ ತುಂಬತ್ತಾದ ಸದಾಶಿವ ಉಳ್ಳಾಳ ರಡ್ಡೆ ಎಡ್ಡೆಪ್ಪದ ನುಡಿ ಕೊರೋಡು ಬಂದ್ಕೆದುಲೆ ಅಪ್ಪೆ ಮಾಕಾಳಿ ದೇವಿ ನಂಗೆ ಮಾತಿರಗಳ ಎಡ್ಡೆ ಮಲ್ತದು ನಮ್ಮ ಈ ಬಾಗಡ್ ಪ್ರತಿ ಒಂಜಿ ಜನಕ್ಲೆಲ್ಲ ನಂಬೊಂಜಿನ ದೇವಿ ಆದಿತ್ತದು ಎಡ್ಡೆ ಜನಕ್ಲಿಗೆ ಕಷ್ಟ ಸಂದರ್ಭಡು ಬೊಡಿತನಾತ್ ತಾಳ್ಮೆದಿತ್ತು ನಂಗೆ ಮಾತೆರೆಗಳ ಸಹಕಾರ ಇತ್ತಿನಂಚಿನ ದೇವಿ ಪ್ರತಿ ನೆನಪಿನಾಗ ಮಾಕಾಳಿ ದೇವಿನ ಪ್ರತಿಯೊರ್ಲ ನೆನಪಿನಂಚಿನ ಸಂದರ್ಭ ಇತ್ತು. ಈ ಪರಿಸರದ ಇಂಚಿನ ಒಂಜಿ ದೈವಸ್ಥಾನ ಈ ರೀತಿಯ ಅಭಿವೃದ್ಧಿ ಆಪುಂಡು ನಿಕ ಮಾತ ಊರ್ದಕ್ಲ ಸೇರಿದ ಈ ಕಾರ್ಯಕ್ರಮನ ಎಡ್ಡೆ ರೀತಿಯ ಮಲ್ತಿದ್ದಾರೆ ಮಾತ ಈ ಸಮಿತಿ ಸದಸ್ಯರಿಗೆ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮಿನ ಸಂದ ಒಂದು ಎಂಕುಲ್ಲ ನಿಖಲೊಟ್ಟಿಗೆ ಉಲ್ಲ ಎಂಕಲ್ ಯಾಪಲ ನಿಖಲ ಕಾರ್ಯಕ್ರಮ ಭಾಗ್ಯಪ್ಪ ಎಂಕಲ್ನ ಆಪನ ಸಾಯ ಎಲ್ಲ ಮಲ್ಪನ ಪಣೊಂದು ಅಪ್ಪೆ ಮಹಾಕಾಳಿ ನಂಗೆ ಮಾತೆರೆಗಳ ಎಡ್ಡೆ ಮಲ್ಪಡು ಅವ್ರನ್ನ ಆಶೀರ್ವಾದ ಸದಾ ನಮ್ಮ ಮಿತ್ತು ಉಪ್ಪಡು ಪಣೊಂದು ಎನ್ನ ರೆಡ್ಡ ಪಾತ್ರೆ ಮುಕ್ತಾಯ ಮಲ್ಪ ಜೈ ಹಿಂದ್. ಗೌರವ ನಾಯಕರೇ, ಇದು ಎದ್ದಿಗೆ ಮುಂದಿದ್ದ ಎಲ್ಲ ಊರಿನ ಗಣ್ಯರೇ ನಾಗರಿಕರೇ, ಚೊಮ್ಮುಡೆ ಮಹಾಕಾಳಿ ದೇವಸ್ಥಾನ ಬ್ರಹ್ಮಕಲಸದೊಂದು ಪುಣ್ಯಸ್ಥಳದಲ್ಲಿ ಆಗ್ತಾಯಿದೆ. ಇದು 3 ದಿವಸದ ಕಾರ್ಯಕ್ರಮ. ಈ ದೇವಸ್ಥಾನಕ್ಕೆ ಜನರಿಗೆ ದೇವರನ್ನ ಆಶೀರ್ವಾದ ಇರಲಿ, ಇದೊಂದು ಕಾರ್ಯಕ್ರಮ ಒಳ್ಳೆ ರೀತಿಯಲ್ಲಿ ನಡೀಲಿ. ಎಲ್ಲ ಊರಿನ ಜನರು ಭಕ್ತನವರು ಇಲ್ಲಿ ಬಂದು ಪೂಜಾ ಕಾರ್ಯಕ್ರಮ ಮಾಡಬೇಕು, ಇದರ ಎಲ್ಲರ ಸಹಕಾರ ಪಡೆಯಬೇಕು. ಎಲ್ಲ ಸಮುದಾಯವರು ಬಂದು ಒಳ್ಳೆ ರೀತಿಯಲ್ಲಿ ಮಾಡಬೇಕಂತ ನೆನೆಸ್ಕೊಂಡು ಗುರುಕಾರ್ಮದ ನುಡಿ ಸುರೇಶ್ ಭಟ್ನಗರ. ಈ ಮಹಾಕಾಳಿ ಅಪ್ಪನ ಸನ್ನಿಧಾನ ಸುರು ಹೊಸತಾನಾಗ ಈ ಊರ್ದಾಕಲು ಪೂರ ಭಾರಿ ಬಂಗೋಡು ವ್ಯವಸ್ಥೆ ಮಾಡ್ತಿದ್ದು ಅಪ್ಪನ ಒಂಜಿ ಆ ಜಾಗೆನ ಗಟ್ಟಿ ಮಲ್ತೇವೆ. ಆ ಗಟ್ಟಿ ಮಲ್ತಿನ ಹೇಳಿದಾದ್ರ ಇನ್ನು ಅಪ್ಪನ ಆಶೀರ್ವಾದ ಈ ಊರು ದಕ್ಲಿಗೆ ಪೂರೈರಿಗೆಲ್ಲ ತಿಕ್ಕೊಂದುಂಡು ಏರು ಬತ್ತದು ಎಂಚಿನ ನಟ್ಟಿನೆಲ್ಲ ಆ ನಟ್ಟಿನ ಈಕೆ ಅಪ್ಪೆ ಅಕ್ಲೆಗೆ ಬೋಡಾಯಿನ ಆ ಅಕ್ಲೆ ಎಂಚಿನ ನಟ್ಟಿದೇರು ಐಕೆ ನಿಜವಾದ ನೂದೇಕ್ ನೂದು ಐಕೆ ಒಂಜಿ ಯಶಸ್ಸು ಕೊರ್ಪನಂಚಿನ ಒಂಜಿ ಆ ಕಾರ್ಯ ಯಶಸ್ಸು ಆಪುನ ಲೆಕ್ಕಡು ಇನಿ ಅವು ಅಂಚೆ ಆಪುನ ಹಿಡ್ದಾದ್ರ ಇನಿ ಅಂತವಾದ ಅಭಿವೃದ್ಧಿ ಆಪುಂಡು. ಅಭಿವೃದ್ಧಿ ಆಪುನೇಕ್ಕೆ ಆ ಅಪ್ಪನ ಒಂಜಿ ಶಕ್ತಿ ಉಂಡು ಮಲ್ಪುನ ಒಂಜಿ ಅವು ಉದಾಹರಣೆ ಅಂಚಾದು ಪುನಗ ಇನಿ ನಮ್ಮ ಒಂಜಿ ಜಾಗೇಡು ಈ ಮಹಾಕಾಳಿ ಅಪ್ಪನ ಒಂಜಿ ಜಾತ್ರೆ ಪಂಡ ಇನ್ವಿಟೇಷನ್ ಪೋವಂದನೆ ಎಲ್ಲದೇ ದಿನಟ್ಟು ಆಟೋಮೆಟಿಕ್ ಆದು ಈ ಒಂಜಿ ಈತು ಭಾಗದ ಜನಕ್ಕಲು ಎಲ್ಲದೇ ದಿನಕ್ಕೆ ಅಕ್ಕಲಾದೆ ಬರ್ಪುನಂಚಿನ ವ್ಯವಸ್ಥೆ ಅವು ಮೂಲು ಬುಡ್ಡ ಬೊಕ್ಕ ಒಂಜಿ ಬಣ್ಣ ಕೊಂಡಾನಾಡ್ಲ ಪೂರೈರೆಗಳ ಇನ್ವಿಟೇಷನ್ ಪೂಪುಜಿ ಆಂಡಲ ಕೊಂಡನ ಜಾತ್ರೆಗೆ ಸೋಮೇಶ್ವರ ಜಾತ್ರೆಗೆ ಅಂಚ ಅವು ಜಾತ್ರೆ ಪನ್ನಾಗ ಆ ಜಾಗದ ಒಂಜಿ ಶಕ್ತಿ ಇನಿ ಸೋಮನಾಥ ದೇವಸ್ಥಾನದ ಅಧ್ಯಕ್ಷರು ಉಳ್ಳೇರು ಸೋಮನಾಥ ದೇವಸ್ಥಾನದ ಇನಿ ಐತ ಒಂಜಿ ರೂಪನೇ ಅಧ್ಯಕ್ಷರನ್ನ ನೆಲೆಟ್ಟು ಚೇಂಜ್ ಆವೊಂದುಂಡು ಅಂಚಾದು ಪುನಗ ಆ ನಮ್ಮ ಭಾಗದ
ಮಲ್ಲ ದೇವರಿಗೆ ಒಂಜಿ ಸಂಪನ್ನ ಆಂಡು ಪಂಡನಗ ಐತ ಉಲಾಯ್ಡು ಅವು ಪೂರ ಬಾಕಿ ದೇವಸ್ಥಾನ ಬರ್ಪುಂಡು ಅವು ಪೂರ ಅಭಿವೃದ್ಧಿ ಆಪುನಂಚಿನ ಒಂಜಿ ಲಕ್ಷಣ ನಿಜವಾದ ನೂದನದಕ್ಕೆ ಆಪುಂಡು ಅಂಚನೆ ನಮ್ಮ ಧಾರ್ಮಿಕಡು ಏರು ಪೂರ ಕೆಲಸ ಮಲ್ಪೇರ ದುಮ್ಮಿದ ಹಿರಿಯಕ್ಕಲು ಕೆಲಸ ಮಲ್ದೇರ ಅಕ್ಲೇನು ಯಾಪಲ ಅಕ್ಲನ ಜೀವ ಉಪ್ಪುನೇಟ ಅಕ್ಲೇನು ಒಂಜಿ ನೆನಪು ಮಲ್ಪಲೆ ದಾಯಪನ್ನಾಗ ಅಕ್ಲೇನು ಒಂಜಿ ಗುರುತಿಸವನಂಚಿನ ಒಂಜಿ ವ್ಯವಸ್ಥೆ ಜವನೇರು ದೀಲೆ ದಾಯಪನ್ನಾಗ ಅಕ್ಕಲು ಐನು ಅಕ್ಕಲ್ನ ಸ್ವಂತ ಇನಿ ನಮ್ಮ ಇಂಜಿನ ಬಂದಾಗ ನಮ್ಮ ಇನಿ 10 ಜನ ತಡೆ ಕಲೆಕ್ಷನ್ ಪೋಪ ದುಂಬು ಅಕ್ಕಲು ಅಂಚತ್ತ ಅಕ್ಕಲು ಬೆಂದಿನ ಕಾಸಡು ಐನು ವ್ಯವಸ್ಥೆ ಮಾಡ್ತದೆ ಓಡೆಗಳ ಕಲೆಕ್ಷನ್ ಪೋವಂದೆ ಆ ಒಂಜಿ ಸಂಸ್ಥೆ ಒಂಜಿ ನಮ್ಮ ದೇವಸ್ಥಾನದ ಒಂಜಿ ಅಡಿಪಾಯನ ಅಕ್ಕಲು ಗಟ್ಟಿ ಮಲ್ತಿನ ಅಕ್ಕಲು ಅಪ್ಪಾಗ ಕಲೆಕ್ಷನ್ ಬರ್ಪನ ಅಂಚಿನ ಪುರ ಇಜ್ಜಿ ಅಕ್ಕಲೆ ಒಂಜಿ ಸೇರ್ದು ಮಲ್ಪನ ಅಂಚಿನ ಇನಿ ಅಂಚ ಗಟ್ಟಿ ಮಲ್ತಿನೇದಾದ್ರ ನಂಗೆ ಒಂಜಿ ಆ ಇಂಚಿನ ಜಾಗಡಿ ಇಂಚಿನ ದೇವರು ಉಳ್ಳೇರು ಇಂಚಿನ ಜಾಗಡಿ ಇಂಚಿನ ಒಂಜಿ ಭೂತದ ಆಧಾರನ ಉಂಡು ಪನ್ಪುನ ಒಂಜಿ ವ್ಯವಸ್ಥೆಗೆ ಅಡಿಪಾಯ ಕೊರ್ದಿಕ್ಕು ಮಲ್ತಿನಕ್ಲೇನು ನಮ್ಮ ಯಾಪಲ ಅಪ್ಪಮ್ಮನಕ್ಲೇನು ಮರಪೆರ ಬೆಲ್ಲಿ ಅಂಚನೆ ನಮ್ಮ ಕಲ್ಪನಾಗ ಆ ದೇವರನ್ನ ಎಂಚಿನ ಧಾರ್ಮಿಕ ವಿಧಿ ವಿಧಾನ ಉಂಡ ಐಕ್ಯ ಮಹತ್ವ ಕೊರ್ದೆ ಅವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾಡಿದ್ದು ಹೆಚ್ಚ ಮಹತ್ವ ಐಕ್ಯ ಕೊರ್ದು ಬಕ್ಕ ರಡ್ನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬರೋಡು ದಾಯಪನ್ನಾಗ ಅವಳು ವಿಧಿ ವಿಧಾನ ಆಪುನಿ ಅಡೆಗೆ ಪೋವಂದೆ ಮೂಲೆ ಬತ್ತದು ಖಾಲಿ ತೂದು ಪೋಪುನ ಅವು ಸರಿಯತ್ತು ಅಡೆಗಲ ಸುರು ಪೋದು ಅಲ್ಪ ಎಂಚಿನ ನಮ್ಮ ಕೈ ಮುಗಿದು ನಮ್ಮ ಸಂಸ್ಕೃತಿ ಸಂಸ್ಕಾರನ ಒರಿಪಾದು ರಡ್ನೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬರೋಡು ಬಂದದ್ದು ಆ ಜೋಕ್ಲೆಗೆ ಪೂರ ಪನೋಡು ದಾಯಪನ್ನಾಗ ಅಪ್ಪಮ್ಮೆ ಖಾಲಿ ಅಕ್ಕನ ಡ್ಯಾನ್ಸ್ ತೂದು ಬರ್ಪನೆ ಜೋಕುಲು ಮುಲ್ತೆ ಪೋಪುನ ವಿಷಯ ಇತ್ತು ಜೋಕ್ಲೇನು ಅಲ್ಪ ಪೋದು ಅಪ್ಪನ ಕೈ ಮುಗಿದು ಆಶೀರ್ವಾದ ಬಲೆ ಬನ್ಪುನ ಸಂಸ್ಕಾರ ನಮ್ಮ ಜೋಕ್ಲೆಗೆ ಪನೋಡು ಖಂಡಿತವಾದಲ ಈ ಒಂಜಿ ಕ್ಷೇತ್ರೋಡು ಏರು ಪುರ ಬೆಂತಾರ ಅಕ್ಕಲು ನಿಕ್ಲೆ ಖಂಡಿತವಾದಲ ಅಪ್ಪೆ ಹೆಡ್ಡೆ ಮಲ್ತನೋಡ ಸತ್ಯುಲ ಹೆಡ್ಡೆ ಮಲ್ತನೋಡು ಅಂಚನೆ ಊರುಡು ಪರ ಊರುದು ಏತು ಜನ ಅದಕ್ಕೆ ಸಹಕಾರ ಕೊಡ್ತಾರ ನಿಕ್ಲ ನೆನಪು ಸದಾ ಉಪ್ಪುಡು ಪನೊಂದು ಈ ಪುರ್ತುಡು ಕಾರ್ಯಕ್ರಮದ ಗುರ್ಕಾರ್ ಮತ್ತು ನುಡಿಕೋರ್ ನಚ್ಚಿನ ಸುರೇಶ್ ಪಟ್ನಗರ್ ಬೇರೆಗೆ ಸುಲ್ಮೆ ಸಂದೈತ ಮತ್ತೊಂದು ಬಂದುಲೆ ಒಂಜಿ ಆಜಿ ಜನಕ್ಕೆ ಮುಲ್ಪ ಗೌರವ ಕಾರ್ಯಕ್ರಮ ಪೆರಡು ಸುರುಕಾದ ಸುರೇಶ್ ಪಟ್ನಗರ ನಮ್ಮ ಅಧ್ಯಕ್ಷರಿದೆ ಮತ್ತದ ಆರು ಈ ತಮ್ಮನದ ಮನೆಟ್ ಕುಲ್ಲೋಡು ಪಂದಿಕೆ ಅಂದುಲೆ ಈ ಒಂಜಿ ಕ್ಷೇತ್ರದ ನಮ್ಮ ಕಲಶಾಭಿಷೇಕದ ಐತ ಮುಖ್ಯಸ್ಥೆಯನ್ನು ವಹಿಸೊಂದು ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆಕೊಂಡು ಪೋಯಿ ನಂಚಿನ ಸುರೇಶ್ ಅನ್ನೆ ಈ ಪ್ರತಿಷ್ಠಾಪನಾ ಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾದ ಸೇವೆನ್ ಸಂದೈತ ಮತ್ತೊಂದು ಪೊರ್ಲು ಪೋಲಿಕೆ ಈ ಕಾರ್ಯಕ್ರಮ ನಡಪಾದ ಕೂರು ನಂಚಿನ ಕಟ್ಟಡ ಇಂಥ ದಿನ ಬಂದುಲೆ ಸನ್ಮಾನಿಸಿದ ಸುರೇಶ್ ಪಟ್ನಗರ ಮೇರೆಗೆ ಈ ಪುರ್ತುಡು ಗೌರವ ಮತ್ತೊಂದು ಬಂದುಲೆ ಒಟ್ಟಿಗೆ ನಿಕ್ಲಗಿ ಊಟವು ಮಸ್ತ್ ರೀತಿಯ ಸಾಕಾರ ಸುರೇಶ್ ಬಾರಿ ಮಲ್ಲ ಉಮೇದ ಇದು ಈ ಒಂದು ಕ್ಷೇತ್ರದ ಪ್ರತಿಷ್ಠಾ ಕಲಶಾಭಿಷೇಕದ ನಿರಲ್ಡ್ ನಿಕ್ಲಗಿ ಸಾಕಾರ ಕೊರ್ನಾರು ಬಂದುಲೆ ನಿಕ್ಲ ಅವರ ಜೋರದ ಕೈತಾಟವರು ಸುರೇಶನ ಗಣಿಗಳಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪಡು ಬಂದ್ಕೆಂದು ಇರ್ನಬಾಡು ಗುಲ್ಪಾವಡ್ಗಿ ದೈವಸ್ಥಾನಡು ಗುರಿಕಾರ ಅದು ಪುನಚಿನ ಶ್ರೀನ ಗುರಿಕಾರನ ದೇವಂತದ ಈ ಒಂಜಿ ಗೌರವದ ಮನೆಗೆ ಮತ್ತು ಕುಲ್ಲೋಡು ಬಂದ್ಕೆಂದುಲೆ ಶ್ರೀನ ಗುರಿಕಾರಲು ಹಿರಿಯರು ಬಂದುಲೆ ಮುಲ್ತ ಈ ಸ್ಥಾನದ ಗುರಿಕಾರ ಆದಿತ್ತೊಂದು ಹಿರಿಯ ಸ್ಥಾನ ಇತ್ತೊಂದು ಈ ಒಂಜಿ ಪತ್ತೆರನ ಪುರ್ಲು ರೀತಿಯ ಕೊನುಪೊಂದು ಈ ಒಂಜಿ ಕ್ಷೇತ್ರದ ಗುರಿಕಾರ ಆದ ಸೇವೆ ಸಂದಾಯ್ತ ಮತ್ತು ಖಂಡಿತವಾದ ಬಂದುಲೆ ನಮ್ಮ ಏತಕಾಲ ಬದುಕತ್ತು ಅಂದುಲೆ ಬದುಕಿನಾಥ ಕಾಲ ಈ ಒಂದು ಕ್ಷೇತ್ರ ನಮ್ಮ ಇಂಚಿನ ಸೇವೆ ಮಲ್ಪಡವು ನಮಕ್ ಆ ದೈವಲು ಒದಗಾದ ಕೊರ್ಕೊಂಡು ಬಂದುಲೆ ಅಂಚಿತ್ತಿನ ಪುರ್ತುಡು ಸ್ವಾಮಿ ನಿಷ್ಠೆ ಪಂಪಿನಚಿನ ಇತ್ತಿಂದ ಖಂಡಿತವಾದಲ ಆ ಸತ್ಯೋಳು ನಮ್ಮನ್ನು ಬೆಳಗಾವಳು ಬಂದುಲೆ ಅಂಚಿತ್ತಿನ ಪುರ್ತುಡು ಈ ಪತ್ತಿತ್ತಿನ ಮುತ್ತು ಪಂಪಿನಚಿನ ನುಡಿತಲಕ್ಕನೆ ಪಾವಿತ್ತಿನ ಪನವ ಪಂಪಿನ ನುಡಿತಲಕ್ಕನೆ ಬೇರೆ ಎಡ್ಡ ರೀತಿಯ ಸ್ವಾಮಿ ನಿಷ್ಠೆ ಉಲ್ಪ ಸೇವೆ ಮತ್ತೊಂದು ಬೈದರೆ ಅರಳ ಬಾಳು ಬೊಲ್ಪಾವಡು ನಿಗಳ ಕೈತಾಟಿದವರಿಗೆ ಮಾತೆಲ್ಲ ಅರೆಗೆ ಎದುಕೊಂಡು ಸುಲ್ಮೆ ಸಂದೇತ ಮಾಡ್ಕೊಂಡು ಏನೊಂದು ಕುಡಂಜಿ ಹಿರಿಯರು ನಮ್ಮ ಸೋಮಯ್ಯ ಕುಮಾರ್ ದೆಮಂತದ ಆರ್ಲ ಈ ಚಾವರ್ದ ಮನೆಟ್ ಬರ್ತದ ಕುಲ್ಲೋಡು ಪಂದಿಕೆ ಅದುಲೆ ಸೋಮಯ್ಯ ಕುಮಾರ್ ದೆಮಂತದ ಚಾವರ್ದ ಮನೆಟ್ ಆರ್ಲ ಕುಲ್ಲೋಡು ಪಂದಿಕೆ ಅದುಲೆ ಬೇರೆ ನಂಚನೆ ಹಿರಿಯರಾದ ಆ ಶ್ರೀಕೃಷ್ಣ ಭಜನಾ ಮಂದಿರ ಅದು ಪಡ ಈ ದೇವಸ್ಥಾನ ಅದು ಪಡ ರಡ್ಡು ಕಡೆಟ್ಲೆಡ್ಡ ರೀತಿಯ ಸೇವೆನ ಸಂದೈತ ಮಂತಿನಾರು ಬಂದುಲೆ ಖಂಡಿತವಾದಲ ನನ್ನ ತುಂಬುಗಳ ಆರೋಗ್ಯ ಪಂಪಿನಚಿನ ಆ ಕಟ್ಟಡ ನೀರ್ದಾತು ಇರ್ತೆ ಅಂಚನೆ ಬೇರ್ದಾತು ಕಾರಾದು ಆರೋಗ್ಯನ ಖಂಡಿತ ಬೆಳಗಾದ ಕುರುಡಪ್ಪೆ ಈ ಮನ್ನಡ ಇನಿ ಮಲ್ಪನಂಚಿನ ತಮ್ಮನ ಬನ್ಮಾನದ ಮಾರಾದಿಗೆ ಪುರ್ತ ಪ್ರಕಾರವಾದ ನರ್ತಕಾರದಂಟನ್ನು ಮುರ್ತಿಪೋ ಬಾಡ ಲೆಕ್ಕನೆ ಅಪ್ಪೆ ರಕ್ಷಣೆ ಮಾಡ್ಕೊಂಡು ಬಂದಿ ಪೊಟ್ಟುಡು ಅರೆಗೆ ಸುಳ್ಮೆ ಸಂದೇತ ಮಾತೆಲ್ಲ ಕೈತಾಡಿದವರು ಅರೆಗೆ ಅಭಿನಂದನೆ ಸಂದೇತ ಮಾಡ್ಕೊಂಡು ಬಂದು ಕೇಂದ್ರ ಬದಲ ಕುಡಂಜಿ ನಮ್ಮ ತಮ್ಮನ ಬನ್ಮಾನದ ಮಾನಾದಿಗೆದ ಕೂಟ
ಸನ್ಮಾನಿಸುತ್ತ ಕೃಷ್ಣನ್ನೇ ಬಾರಿ ವಿಶೇಷವಾಯಿನ ವ್ಯಕ್ತಿ ನಮ್ಮ ಊರ್ದ ನಮ್ಮ ಈ ಊರುಡು ಪ್ರತಿಯೊರಿಯಲ್ಲ ನೀರಿದ ಒಂಜಿ ವ್ಯವಸ್ಥೆದ ನಮ್ಮ ವಾಟರ್ ಸಪ್ಲೈ ದೇ ಟುಪ್ಪುನಾರು ಬೇರೆ ನಮ್ಮ ನಗರಸಭೆಟ್ ಬಾರಿ ಪೊರ್ಲದ ಒಂಜಿ ಸೇವಕ್ಕೆ ಮುಲ್ಪ ಅಪ್ಪೆನ ಕ್ಷೇತ್ರ ಅಪ್ಪೆ ಗಡು ಪತ್ತು ನಂಚಿನ ಆ ಕಲೊಟ್ಟು ಬಾರಿ ಸ್ವಾಮಿ ನಿಷ್ಠ ವೇದೋ ಕಾಲೋದಿಂಚ ತನ್ನ ಸ್ವಾಮಿ ನಿಷ್ಠದ ಸೇವೆನ ಮತ್ತು ಬತ್ತಿನಾರು ಕೃಷ್ಣನ್ನೇ ಬಂದುಳೆ ಅರೆನ ಈ ಚಾವರದ ಬಾಮಗೆ ಎದುಕೊಂದುಲ್ಲ ಆರೊಂಜಿ ಪುಳ್ಯ ಕಾಂಡೆ ನೀರದ ವ್ಯವಸ್ಥೆ ಮಾಡ್ತಾರೆ ಶುರು ಮಾಡ್ತಾರೆ ಪ್ರತಿ ಒಂಜಿ ಲಗ್ಲ ಎಡ್ಡ ರೀತಿದ ಆ ಸೇವೆನ ತನ್ನ ಒಂಜೆಲ್ಲ ಕಸುಬುದ ಮೂಲಕ ಮತ್ತೊಂದುಲೆ ಬಂದುಳೆ ಐತೊಟ್ಟಿಗೆ ಮೂಲ ಅಪ್ಪೆನ ಆ ಸಾನ್ನಿಧ್ಯೋಡು ಹೆಚ್ಚಿನ ಸೇವೆ ಪುಳ್ಳ ಅರ್ನ ಕೈಯಾರ ಮಸ್ತ್ ಸೇವೆನ ಕೂರ್ನಾರು ಬಂದುಳೆ ಅರೆಲ್ಲ ಈ ಪೊರ್ತುಡು ಮಾತ್ರ ಬಂದುಳ ಬರಬಾರ ಸ್ವಲ್ಪ ಸಂದೇಶ ಬಂದುಳೆ ಅಂಚನೆ ಅಪ್ಪೆ ಮಾಕಾಜಿನ ಗಡುವಾದ ಕಟ್ಟೆನ ಸ್ವತಃ ಆರೆ ನಿರ್ಮಾಣ ಮಾಡ್ತಿದ್ದಾರೆ ಬಂದಿಲ್ಲ ಖಂಡಿತವಾದ ಅಪ್ಪೆ ಮಾಕಾಜಿನ ಈ ಚಿತ್ತ ಮೂವೇರು ಸತ್ಯನ ನಡೆಟ್ ಸರ್ವ ಸತ್ಯನ ಈ ನುಡಿತಾಳ ಕನೆಯಾರು ಖಂಡಿತವಾದ ಅರೆಗೆ ಬೆಳಗಾದ ಕೊರಡು ಈ ಪೊತ್ತ ಪ್ರಕಾರವಾದ ಅರೆಗೆ ನನದು ಕುಡಂಜಿ ನಮ್ಮೊಟ್ಟಿಗೆ ಏರುದಕ್ಕಿಂದ ಸನ್ಮಶುತ ನಾಗೇಂದ್ರ ಶೆಟ್ಟಿ ಚೆಂಬುಗುಡ್ಡ ದೇಮಂತ ಆರ್ ಚಾವಡಿಗೆ ಬರಡು ನಾಗೇಂದ್ರ ಶೆಟ್ಟಿ ದೇಮಂತದ ಆರ್ಲಂಚೆನೆ ಪ್ರತಿ ವರ್ಷ ಮುಲ್ಪ ಸೇವೆ ಅನಗ ತನ್ನ ಸ್ವಾಮಿ ನಿಷ್ಠದ ಸೇವೆ ಮಂತೋ ಬತ್ತಿನಾರ್ ದೇಮಂತದ ಆರ್ ಈ ಚಾವಡದ ಬಾ ಮಗು ಬರಡು ಪಂದ್ಕೆದುಲೆ ಬೇರ್ಲಂಚೆನೆ ಈ ಊರುಡು ಇಂಚಿನ ಈ ಒಂದು ಕ್ಷೇತ್ರ ಸೇವೆ ಆಪುಂಡಲ ಐಟ್ ಸುರುತ ಸಾಲ್ಡು ಪೇರು ಅಂಚೆನೆ ಸಮಾಜಮುಖಿ ಕೆಲಸ ಆಪುಂಡಲ ಸುರುತ ಸಾಲ್ಡು ಪೇರು ಬಂದುಲೆ ಖಂಡಿತವಾದ ಸ್ವಾಮಿ ನಿಷ್ಠೆ ಪಂಪಿನಂಚಿನ ಅರಡು ಅಪ್ಪೆನ ಸೇವೆನ ಮತ್ತೊಂದು ಬತ್ತೇರು ಬಂದುಲೆ ಅಂಚಿತ್ತಿನ ಪೊರ್ತು ಪ್ರಕಾರವಾದ ಅರೆನ ಈ ಪೊರ್ತೋಡು ಗೌರವ ಮಂತದುಲ್ಲ ನನದುಂಬಲಿನ ಸೇವೆ ಉಪ್ಪಾಡು ಅಪ್ಪೆ ಮಾಕಾಲ್ದಿನ ಚಿತ್ತ ಇರೆಗೆ ಉಪ್ಪಾಡು ಈ ಪೊರ್ತು ಪ್ರಕಾರವಾದ ನಾಲಂಗ ಇಲ್ಪ ನರಪರಟ ದೃಷ್ಟಿ ಪಂಪಿನಂಚಿನ ಆರೋಗ್ಯ ಎತ್ತೆಸ್ತಾನ ಒಪ್ಪಡು ಅನ್ನೊಂದು ಈ ಪೊರ್ತೋಡು ಈ ಮನ್ನಡ ಅರೆಗೆ ಕೊರ್ಪಿನಚಿನ ಗೌರವ ಈ ಅಪ್ಪನ ಸಾನ್ನಿಧ್ಯ ಕೊರ್ಪಿನಚಿನ ಆ ಪ್ರಸಾದ ಈ ಪೊರ್ತೋಡು ಅರೆಗೆ ಮಾತ್ರ ಬಂದುಲ ಪರವಾದ ದಿನ ಸುಳ್ಳು ಸಂದೇಶ ಮಸದುಲ್ಲ ಕೂಟದ ವಿಶೇಷವಾಗಿ ನಚ್ಚಿನ ವ್ಯಕ್ತಿ ನಮ್ಮ ಈ ಕೂಟಕ್ಕೆ ಬಂದುಲೆ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಪಿನ ಒಂಜಿ ನಾಲೈದ ವಾಕ್ಯ ಆ ಮೈಕಡು ಪಿದೈಬೂರು ಆ ಮೈಕಡು ಪಿದೈಬೂರು ಪೆಟ್ಟಿಗೆ ದಂಡದ ರಾಜ್ಯೋಡಾವಡು ತುಳುವನಾಡ ಕಟ್ಟಡಾವಡು ಸಿಂಹರಾಜದ ಕಟ್ಟಡಾವಡು ನಾಲೂರುಡ ಆ ಬಾಲೆನ ಕೀರ್ತಿ ಪತಾಕೆ ಅವು ಲಕ್ಕದು ಬತ್ತುಂಡು ಸಾರ್ಲ ಪಟ್ಟದ ಅಧಿಕಾರದ ಒಡೆ ಇನ್ಸೂರು ಬರ್ಕೆದ ದೇವೇರು ಕಟ್ಟಡ ಕೊರಗುಲ್ಲ ತನಿಯ ಪಂಪಿನಚಿನ ನಾಮೇಶದ ರೆಂಡು ಬೆಳಗಂದು ಬತ್ತಿನಚಿನ ಆ ಪರಮಾತ್ಮ ಕೊರಗಜ್ಜನ ನುಡಿಟ್ ಆ ಬಾಲೆ ಲಕ್ಕದಂತುಡು ಬಂದುಲೆ ಆ ಬಾಲೆ ಈ ಚಾವಡಿಗಿತ್ತೆ ಬರಂದುಂಡು ಆ ಬಾಲೆನ ನಿಕ್ಲ ಮಾತ ಕೈತಾಟವರು ಮೂಕೆಡು ಎದುಕೊಂಡು ಪಂದಕೆಂದುಲು ಬಂದುಲೆ ಕಾರ್ತಿಕ್ ಪಂಪಿನಚಿನ ಬಾಲೆ ಇಂಥ ದಿನ ಈ ಒಂಜಿ ಗೌರವನು ಸ್ವೀಕಾರ ಮತ್ತೊಂಡ್ರೆ ಈ ಚಾವಡಿಗೆ ಬರಂದುಲ್ಲಿರ್ಬಾಲೆ ಈ ಬಾಲೆನ ಈ ಪೊತ್ತುಡು ಅರ್ತಿ ಪಿತ್ತೆಡು ಮೊಕ್ಕೆಡು ಎದುಕೊಂದುಲ್ಲ ಬಂದುಲೆ ನನ್ನ ವಾ ರಾಣಿ ಕಾಲೋಡು ಬರ್ತದೆ ಈ ಸತ್ಯಲು ಬಲತಕಾರ ಉಂಗುಷ್ಟ ಊರ್ದರ ಅರರ್ಪಾದ ಜಡೆ ಮಾಣಿಕ್ಯದ ಪರಲಾದ ಬೆಳಗಾದ ಗೊತ್ತುಲು ಪಂಪಿನಚಿನ ಗೊತ್ತುಜ್ಜಿ ಅಂಚಿತ್ತಿನ ಪಟ್ಟ ಪ್ರಕಾರವಾದ ಸಾರಲ ಪಟ್ಟದ ಅಧಿಕಾರದ ದೇವೇರು ಕೊರಗಜ್ಜನ ಈ ಪದನು ಪಡೆದು ಈ ಬಾಲೆ ಬಂದುಲೆ ಅಪ್ಪೆ ಮಂತ್ರದೇವತನ ಅವಡು ದೀವರಾಜ ಕೋರ್ದಪ್ಪನ ಪದ ಅವಡು ಸುರೂತ ಸಾಲಡು ಪಂಡಂಡ ಆ ಕಂಟೊಡೊಂಜಿ ಪಿದೆ ಬರ್ಪುಂಡು ಅವು ಕೊರಗಜ್ಜನ ಒಂಜಿ ಆ ದೈವದ ಶಕ್ತಿ ಬಂದುಲ ಆ ಬಾಲೆಗೆ ತುಳುವನಾಡ ಧರ್ಮ ತುಡರಡು ದೈವ ಕೊರಗಜ್ಜ ಪಂಪಿನಚಿನ ಪದೋನು ಪಂಡಿನಚಿನ ಬಾಲೆ ಯಾನೆ ಕಡೆ ಬಂದ ಕನೆ ದಂಡದ ರಾಜೋಡು ಪುದರ್ ಬತ್ತಿನ ಬಂದುಲೆ ಬಾಲೆಗೆ ಬಾಲೋಗ್ಯ ಅಂಗಾಂಗ ದೋಷತ್ತಿನ ಬಂದುಲೆ ಒಂಜಾತ ಪೊರ್ತೋಡು ಬಾಲೆಗೆ ಅಕಲ್ ದಾತಕ್ಕೆ ಒಂಜಾತ ಕಮ್ಮಿತ್ತಿನ ಬಂದುಲೆ ಅಕಲನ ಎರ್ತೇಲ್ ಮತ್ತು ಕೊರ್ತು ಅಂಗಾಂಗ ಆ ನಡಪ್ಪನ ಕೊರ್ನಚಿನ ಪರಮಾತ್ಮ ಬೇರಿಂದ ಕೇಂಡ ಅವು ಕೊರಗಜ್ಜೆ ಬಂದುಲೆ ಅಂಚಿತ್ತಿನ ತುಳುವನಾಡ ಧರ್ಮ ತುಡರು ಕೊರಗಜ್ಜೆ ಪದ ಬಂದ ಮಗ ಧರ್ಮ ತುಡರು ದೈವ ಕೊರಗ
ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾಣದೇವರ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾಣದೇವರ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಏಳು ಗೊಬ್ಬ ಕಡತ ಬತ್ತದ ಕಾಣಿಕ ಮೆರೆಯ ಪತ್ತಿ ದಂಟೆ ನನಲಕ ಊರುದ್ ಕಪಟನು ಕಿರಿಯ ಪತ್ತೈಸನ ಪುರ್ಪ ಪತ್ತದ ಸುಗಿ ಪಡು ನಿನನೆ ಪತ್ತೈಸನ ಪುರ್ಪ ಪತ್ತದ ಸುಗಿ ಪಡು ನಿನನೆ ಎನ್ನ ಉಸುಲುಡು ನಿನ್ನ ಪಾದನ ಧ್ವನಿ ಪುಂಡು ನಿಜನೇ ಕೊರಗತನಿಯ ಬಾಣದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾಣದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಕಪ್ಪುರಂಗಡ ಮುಗುರು ತಿಳಿಕೆಡ ನಲಿಪುನ ಪುರ್ನೋ ಬೇಡ ಚಕ್ಕುಲಿಯ ಸರಗೆದ ಕಾಪುನ ನಿರಿಲು ಕಡ ಕನ್ನಡ ಕೊಡಿದು ದಿಪ್ಪುನಗ ಬರುವ ಕಡ ಕನ್ನಡ ಕೊಡಿದು ದಿಪ್ಪುನಗ ಬರುವ ಪಂಡಿನಾಲೈ ದೊಂಡಿಡ ನಂಗ ಉತ್ತರ ಕೊರುವ ಕೊರಗತನಿಯ ಬಾಣದೇವರ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾಣದೇವರ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ತುಳುಬನಾಡ ಧರ್ಮ ತೊಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತೊಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾಣದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾಣದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಒಂಜಿ ಸ್ವರ ಕೇಂಡಾರ್ ಒಂಜಾತ್ ಕಂಚಿದ ಕಂಠ ಬತ್ತುಂಡು ದಾದಾಂದ ಕೇಂಡ ಆ ಬಾಲೆ ನಡಪೆರ ಒಂದು ಜಾಂಡ್ ಬಾಲಗ ಆಕ್ ವಿದ್ಯೆ ಇಜ್ಜಿ ಪುಸ್ತಕ ಇಜ್ಜಂದೆ ಓದುದು ಮಸ್ತಕೊಡು ಕೊರಗಜ್ಜನ ಪದವನ್ನು ಮುಳ್ಪದೀತೀನಿ ಮಸ್ತಕೊಡು ದೀದ ಆ ಪದವನ್ನು ಪಂಡದು ಭಾರಿ ಒಂಜಿ ಪುಗಾರ್ತೆ ಪಡೆಯರು ಬಂದುಲೆ ಇನಿ ಸೇದಿನ ಭಿನ್ನರ್ನೆಲ್ಲ ನಾನು ಇನ್ನಂತ ಈತೆ ಮಲ್ಪುನು ಆ ಬಾಲೆಗೆ ಪನೌದ ಅಗತ್ಯ ಉಂಟು ಬಂದುಲೆ ನಿಖಲಲ ಸಹಾಯ ಬೋಡು ಖಂಡಿತವಾದ್ರೆ ದಯಕೆಂಡ ಬಾಲೆನ ಒಂಜಿ ಸನ್ಮಾನ ಮಲ್ತಂಡ ಯಾವಂದು ಬಾಲೆಗೆ ಆರೋಗ್ಯದ ಏರುಪೇರ ಪಿನಂಚಿನ ಪೊರ್ತು ಒಂಜಾತ್ ಅಕ್ಲೆ ಕಷ್ಟದ ಕುಟುಂಬಗೂ ಒಂಜಾತ್ ನಮ್ಮ ಅಕ್ಲೆಗೆ ಬದುಕು ಕಟ್ಟಾರ ನಮ್ಮ ಖಂಡಿತ ನಮ್ಮ ಮಾತೆಲ್ಲ ಕೈ ಜೋಡಿಸ ಬಂದಿಕ್ಕಡ ವಿನಂತಿ ಮಾಡ್ತಂದುಲ್ಲ ಬಂದುಲೆ ಏತು ಪೂರ್ವದ ಒಂಜಿ ಸ್ವರವತ್ತನ ಕಾರ್ತಿಕ್ ಒಂಜಿ ಎಲ್ಲೇ ಮೂರ್ತಿ ಆಡ ಆಯನ ಕೀರ್ತಿನ ಆ ಕೊರಗಜ್ಜೆ ದಂಡದ ರಾಜವ್ರದ್ದು ಈ ಮಣ್ಣಲ್ಲಿ ಕೊಡ್ತೇರು ಬಂದುಲೆ ಹೊರ ಜೋರ್ದವರ ಕೈ ತಾಟಿ ಆ ಬಾಲೆ ಕೊರ್ಲೆ ನಿಖಲ್ ಪನೊಂದು ಸತ್ಯ ಸಾಲಿನ ಕಬ್ಬು ತುಳುವನ
ಪ್ರಾರ್ಥನೆ ಎನ್ನ ಬುದ್ಧಿದರಾಗನೆ ಸ್ವಾಮಿ ದೈವರಾಜನೆ ಸಾರಸೀಮೆ ಸುಗಿತು ನೊಂದು ಸತ್ಯ ಸಾಧನ ಒಬ್ಬು ತುಳುಬನಾಡ ಜನಕ ಕೊರಲಿ ಪುಣ್ಯ ಪಾಲನ ಬಂದುಲೆ ಭಾರಿ ಪೊರ್ಲುದ ಪದ ಬಂದುಲೆ ಖಂಡಿತವಾದಲ ರವೀನ್ ನಿಂಕ್ಲ ರವೀಂದ್ರ ಶೆಟ್ಟಿ ಬೆರ್ಲ ಈ ಪುರ್ತುಡು ಬಾಲೆಗೆ ಗೌರವ ಮತ್ತೊಂದುಲೇರು ಬಂದುಲೆ ಒಂಜಿ ಕಾರ್ಯಕ್ರಮ ಒಂದು ಭಾರಿ ಅರ್ಥಪೂರ್ಣವಾದ ಅಂದು ಬಂದುಲೆ ದಾಯಕಂದಕ್ಕೆ ಏನಿಲ್ಲ ಒಂಜಿ ಬಾಲೆ ಈ ಬಾಲೆ ಕಷ್ಟೊಡುಲ್ಲೇರು ಮುಕುಲು ಯಾನು ಮಸ್ತ್ ಕಡೆ ತೂಪೆ ಕಾಲಿ ನಿಕಲು ಸನ್ಮಾನ ಮಲ್ಪುನತ್ತ ಆ ಬಾಲೆಗೆ ಇಂಥ ದಿನಕ್ಕೆ ಒಂಜಿ ಅರ್ಥ ಬತ್ತನ್ ಬಂದುಲೆ ನಿಕಲ ಪ್ರತಿ ಏನಲ್ಲ ಆಶೀರ್ವಾದ ಆ ಬಾಲೆ ಬುರುಡು ಒಯ್ಟು ಬುರುಂದಕ್ಕೆಲ್ಲ ನಿಕಲು ಒಂಜಾತು ಪನಾವ್ ನಿಕಲು ಕೊರೋಳ್ಳಾರು ಬಂದುಲೆ ಖಂಡಿತವಾದಲ ಅಯೇ ಬುಲ್ಪಾವುಡು ಏಕೆಂದ ಪ್ರತಿ ದೈವದ ಕಡಿಟ್ಟಿಲ್ಲ ಪೋಪಿನಂಚಿನ ಪುರ್ತುಡು ಆ ಬಾಲೆಗೆ ಈ ಪುರ್ತುಡು ಗೌರವನು ನಮ್ಮ ಕೌನ್ಸಿಲರ್ ನಕಲ್ಲ ಈ ಒಂದು ಪನವದ ಸಹಕಾರ ಕೊರೊಂದಿರು ಖಂಡಿತವಾದಲ ಯುವ ಬ್ರಿಗೇಡ್ ಮುಲ್ಪ ನಮ್ಮ ಮುಲ್ತ ಸಾನದ ಯುವ ವೇದಿಕೆದ ಯಾನ ಮಹಿಳಾ ఒక ಜವನ ಕೂಟೋಗ್ಲ ಅವರ ಜೋರ ಕೈತಾಟಿ ಕೊಡ್ದಕ್ಲ ಅಭಿನಂದನೆ ಸಂದೆ ತಮಲ್ಪಡು ಈ ಒಂದು ಸಾನ ಮುಂಡಿಗೇಡು ಈತ ಫುಲ್ ಜಾತ್ರೆ ಅಭಿನಂದನೆ ಪುರ್ತುದ ಗಲಿಗೇಡು ಖಂಡಿತವಾದ ನಿಕಲ್ ಎಡ್ಡ ರೀತಿಯ ನಿಕಲ್ ಬೆಗರ್ ಸೀಟದ ವೆಂತಾರ ನಿಕಲ್ ರಾತ್ರಿ ಪಗೆಲಿನಂದೆ ಆ ರಾತ್ರದ ಮೈಂದಿನ ಪಗೆಲ್ದ ದುಂಬುನು ಗೆಂಪಂದೆ ಪುರ್ಳುಡು ನಿಕಲ ಕ್ಷೇತ್ರ ಎಡ್ಡಾವಡ್ ಪಂಪಿನ ನಿರಲ್ ನಿಕಲ್ ಬೆಂತಾರು ನಿಕಲಿಗೆ ಖಂಡಿತವಾದಲ ಎಡ್ಡ ಮಲ್ಫಲ ಬಂದು ಆಸಿಫ್ ನಮ್ಮ ಇತ್ತಿಂದ ಪ್ರತಿ ಕಾರ್ಯಕ್ರಮದ ಬಾರಿ ಪುರ್ಲು ಬಂದಿದೆ ಬಾರಿ ಒಂದು ಮಾತ ಜಾತಿ ಜನಾಂಗದಗಳೆಲ್ಲ ಬಾರಿ ಒಂದು ಅರ್ಥಪೂರ್ಣವಾದ ವ್ಯಕ್ತಿ ಆಸಿಫ್ ಬಿರಗಳ ಇಪ್ಪತ್ತು ಸುಳ್ಳು ಸಂದೇಶ ಮತ್ತೊಂದು ಅದರ ಈ ಕಾರ್ಯಕ್ರಮವನ್ನು ಪುರ್ಲುಡು ನಿರೂಪಣೆ ಮಂತ್ರಿ ಜನ ಎಂಗಳ ಆತ್ಮೀಯ ಮಿತ್ರ ಜನ ರೋಹಿತ್ ಉಲ್ಲಾಲ್ ಬೇರೆಲ್ಲ ಎಂಗಳ ಆತ್ಮೀಯದ ಎಂಗಳ ಅಭಿನಂದನೆ ಕೊಡೋದಿಲ್ಲ ಆರೋಗ್ಯ ಎಂಗಳ ಅಧ್ಯಕ್ಷರೇ ಸುರೇಶ್ ಭಟ್ ಬೇರೆಲ್ಲ ಆರೋಗ್ಯ ಗೌರವ ರೋಹಿತ್ ಉಲ್ಲಾಲ್ ಬಾರಿ ಪೊರ್ಲುದ ನಿರೂಪಣೆಗಾರರೇ ರೋಹಿತ್ ಉಲ್ಲಾಲ್ ದಕ್ಷಿಣ ಬಾರಿ ಪುದಾರ್ಥ ನಿರೂಪಕ್ಕೆ ರೋಹಿತ್ ಉಲ್ಲಾಲ್